ಹಾಯ್ ಅವಿನಾಶ್ ಬ್ರೋ, ವೆಲ್ಕಮ್ ಟು ಲೈವ್. ಎಂಚೊಳ್ಳರು ಕೋಸ್ಟಲ್, ವೆಲ್ಕಮ್ ಟು ಲೈವ್. ಸೌಖ್ಯ ಈರು ಯಾನ್ ಹುಷಾರಲ್ಲ ಬ್ರೋ, ಈರೇನು ಚೊಲ್ಲರು ಮನಸ್ಸಾಂಡೆ ಇದಾದ ಸ್ಪೆಷಲ್. ವೆಜ್ಜಾ? ಓಕೆ ಓಕೆ. ಎಂಕ್ಲ ಸಾಂಬಾರಿ ಕೋಡೆದನೆ ಸಾಂಬಾರು ಬೊಕ್ಕ ಚಪಾತಿ, ತೌತೆ ಸಾಂಬಾರು ಬೊಕ್ಕ ಚಪಾತಿ. ಇನಿ ಮಾರಿ ಪೂಜೆಡು ದಿನದಿಯರೆ, ಮಾರಿ ಪೂಜೆಗೆ ದಿನದಿಯರ್ನಾ? ಓ ಅಂದೆ. ಓಕೆ ಓಕೆ ಓಕೆ. ಏಪ ಅರ್ಪು ನಾವು ಮಾರಿ ಪೂಜೆ ಏಪ ಮರಿಯಲ್ಲ ಮರಿಯಲ್ಲೆಡೆನಾ ಮರಿಯಲ್ಲ ಕರೀದ? ಓ ಪ್ರಿಯಾಂಕರ್ ಅವರು ಬಂದರು. ಹಾಯ್ ಪ್ರಿಯಾಂಕರ್ ಅವರೇ, ವೆಲ್ಕಮ್ ಟು ಲೈವ್. ಹೇಗಿದ್ದೀರಾ? ಥ್ಯಾಂಕ್ ಯು ಸೋ ಮಚ್. ಲೈವ್ ಬಂದೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಅಶೋಕಣ್ಣ ಬರ್ತೀರಾ? ಹಾಯ್ ಅಶೋಕಣ್ಣ, ವೆಲ್ಕಮ್ ಟು ಲೈವ್. ಎಂಚೊಳ್ಳರು, ಥ್ಯಾಂಕ್ ಯು ಸೋ ಮಚ್. ಲೈವ್ ಬರ್ತೀನಕ್ಕೆ ಲೈಕ್ ಕೊಡ್ದು ಸಪೋರ್ಟ್ ಮಾಡಿ. ಒನಸಾಂಡೆ ಏದಾದ್ರು ಸ್ಪೆಷಲ್? ಪ್ರಿಯಾಂಕರ್ ಅವರು ಊಟ ಆಯಿತು ನಿಮ್ಮದು? ಏನು ಸ್ಪೆಷಲ್? ಆಗಸ್ಟ್ 4 ಇದು 9 ಅಂತ. ಓಕೆ. ಅಶೋಕನ್ನದು ಅದೇ ಸ್ಪೆಷಲಿ ಇಂಚೋಳರು. ತೇಜಕ್ಷ ಕುಲಾಲ್ ಬರ್ತೀರ? ಹಾಯ್ ತೇಜಕ್ಷ ಕುಲಾಲ್, ವೆಲ್ಕಮ್ ಟು ಲೈವ್. ಎಂಚೊಳ್ಳರು, ಥ್ಯಾಂಕ್ ಯು ಸೋ ಮಚ್. ಲೈವ್ ಗೊತ್ತಿದ್ರು. ನಿರಂಜನ್ ಎನ್ಕೆ ಬರ್ತೀರ? ಹಾಯ್ ನಿರಂಜನ್ ಭಟ್ರೆ, ವೆಲ್ಕಮ್ ಟು ಲೈವ್. ಎಂಚೊಳ್ಳರು, ಥ್ಯಾಂಕ್ ಯು ಸೋ ಮಚ್. ಬಲೆ ಉನ್ಕ ಬಲೆ ಒಣದಿಲ್ಲ ಎನ್ನ ಮನ ಸಾಂಡ್ ಬ್ರೋ ಇರ್ನ ದಾದೆ ಸ್ಪೆಷಲ್ ಎಂಗೆ ಸಾಂಬಾರ್ ಬೊಕ್ಕ ಚಪಾತಿ. ಸಾಗರ್ ಬ್ರೋ ಬರ್ತೀರ? ಹಾಯ್ ಸಾಗರ್ ಬ್ರೋ, ವೆಲ್ಕಮ್ ಟು ಲೈವ್. ಎಂಚೊಳ್ಳರು, ಥ್ಯಾಂಕ್ ಯು ಸೋ ಮಚ್. ಲೈವ್ ಬರ್ತೀನಿ ಒಂದು ಲೈಕ್ ಕೊಡ್ದು ಸಪೋರ್ಟ್ ಮಾಡ್ಲೆ. ಮನ ಸಾಂಡೆ ದಾದೆ ಸ್ಪೆಷಲ್ ನೆರ ಮಾಯೋಡು ಬಲೆ ಒಣದಿಲ್ಲ. ಮಾಯೋಡ ಇಂಚ ಎಲ್ಲ ಬತ್ತೆ ಅವಳಂದ್ರೆ ಅಂದ. ಓಕೆ ಓಕೆ. ಎಡ್ಡಾನೆ ಬಲೆ ಬಲೆ ಮಾತೆಲ್ಲ ಬಲೆ. ಬನ್ನಿ ಬನ್ನಿ ಜನರೇ, ಎಲ್ಲ ಲೈವಲ್ಲಿ ಇದ್ದೀರಾ? ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಡಲು ಮರೆಯದಿರಿ. ಹಾಗೆ ನಮ್ಮ ಚಾನಲ್ನು ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ, ಸಪೋರ್ಟ್ ಮಾಡಿ. ಅದೇ ಅಡಿಗೆ ಬ್ರಾಂಡ್ ಆತು ಪಾರ್ಸಲ ಹೋಟೆಲ್. ಜಗದೀಶ್ ಬರ್ತೀರಿ? ಹಾಯ್ ಜಗದೀಶ್ ಬ್ರೋ, ವೆಲ್ಕಮ್ ಟು ಲೈವ್. ಎಂಚೊಳ್ಳರು, ಹೇಗಿದ್ದೀರಿ? ಎಮ್ಮಮ್ಮಿಗೆ ಪೋದು ಬರ್ತೀನ ಒಲ್ಪಯ್ಯ ಅವ್ರು ನೆಕ್ಸ್ಟದ ಕೈತಲೆ ಉಂಡತೆ ಅಂಚಿ ಸತ್ವಡು ಕ್ಯಾಪಿಟಲ್ ಹೋಟೆಲ್ ಬರೀಟ್ ಉಂಡದೆ ಇಜಿನ ಬರ್ದು ಬೇಡ ಉಂಡು. ಶಾಂತಕ್ಕ ಹಾಯ್ ಅಣ್ಣ ಬಂದಿದ್ದಾರೆ. ಹಾಯ್ ಶಾಂತಕ್ಕ, ವೆಲ್ಕಮ್ ಟು ಲೈವ್. ಎಂಚೊಳ್ಳರು, ಥ್ಯಾಂಕ್ ಯು ಸೋ ಮಚ್. ಲೈವ್ ಬರ್ತೀನಿಕ್ಕೆ ಲೈಕ್ ಕೊಡ್ದು ಸಪೋರ್ಟ್ ಮಾಡ್ಲಿ. ಉಂಡರಣ್ಣ ಅದೇ ಕಾಜಿಪು ಆಂಡಿ ಚಪಾತಿ ಬೊಕ್ಕ ಸಾಂಬಾರಿ ಇರ್ನ ಆಂಡಿ ಇರಗದೆ ಸ್ಪೆಷಲ್. ಸಾಗರ್ ಬಂದು ಅಡಿಗೆ ಪೋಯ್ನಿ ಅಂದ ಅಡಿಗೆ ಪೋಯ್ನಿ. ಓ ಅಂದೆ. ಓಕೆ ಓಕೆ. ಶಾಂತಕ್ಕ ಲೈಕ್ ಕೊಡಿ ಮಸ್ತ್ ಕೊಡಿರಿ ಮಂತೊಂದುಲ್ಲೆ ರೀ ಮಾತ ಕೊಡಿಡ್ಲ ಪರ್ಮಿಷನ್ ಕೊಡ್ತೀರ ಅದೇ. ಎಮ್ಮಮ್ ಈ ಅತ್ತವ ಎಮ್ಮಮ್ ವಿ ಅತೆ ಆವಡ ಆತೆ ಅನ್ನ ಫ್ಲವರ್ ಬಟಾಣಿ ಗ್ರೀನ್ ಮಸಾಲ. ಓ ಅಂದೆ. ಓಕೆ. ಸೋಕಾಪುನು ರಣೆ ಅಂಕ್ಲೊಂಜಿ ಕೊಡಿ ಪೋದಿತ್ತ ಅವ್ರು ಲಂಚ್ ಮಂತಿತ್ತೇವೆ ಆಯ್ತಾ. ಶೋಕಾತು ನಾವು. ಲಿಖಿತ್ ರಾಜ್ ಬರ್ತೀರಿ? ಹಾಯ್ ಲಿಖಿತ್ ರಾಜ್ ಅವರೇ, ಥ್ಯಾಂಕ್ ಯು ಸೋ ಮಚ್. ಲೈವ್ ಬಂದಿದ್ದಕ್ಕೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ನಾವು ಚೆನ್ನಾಗಿದ್ದೇವೆ, ನೀವು ಎಂಚ ಉಂಡಾರು? ನಾವು ಸೌಖ್ಯವಾಗಿದ್ದೇವೆ ಜಗದೀಶ್ ಬ್ರೋ. ಊಟ ಆಯ್ತಾ ನಿಮ್ಮದು?
ಸಾಗರ ರೆಡ್ ಬಾಕ್ಸ್ ಕಾಣತ್ತೆ ಹನ್ನೊಂದಲ್ಲೇ ಅಂದೆ ಓವಿಯೇ ಎನ್ಕೆನಾ ಅಥವಾ ರೆಡ್ ರೋಸಾ ರೆಡ್ ಹೋರ್ಸ್. ಶಾಂತಕ್ಕ ಹಾಯ್ ಲಿಕ್ಕಿತ್ತು ಬ್ರೋ ಅನ್ನೋದಿಲ್ಲ. ಶಾಂತಕ್ಕ ಹಾಯ್ ಸರಿತಾ ಸಿಸ್ ಬಂದರು. ಶಾಂತ ಪ್ರವೀಣ್ ಸೂಪರ್ ಮಾಡೋದಿಲ್ಲ. ಅಣ್ಣಪ್ಪಚಾರ್ ಬಂದರು. ಹಾಯ್ ಅಣ್ಣಪ್ಪಚಾರ್ ಅವರೇ, ವೆಲ್ಕಮ್ ಟು ಲೈವ್. ಹೇಗಿದ್ದೀರಾ? ಥ್ಯಾಂಕ್ ಯು ಸೋ ಮಚ್ ಲೈವ್ಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಯ್ ಶಾಂತಕ್ಕ ಮಾಡೋದಿಲ್ಲ. ಹಾಯ್ ಅಣ್ಣಪ್ಪ ಸರ್ ಮಾಡೋದಿಲ್ಲ. ಅಣ್ಣಪ್ಪ ಸರ್ 9 ಅಂತಿದ್ದಾರೆ. ಥ್ಯಾಂಕ್ ಯು ಸರ್. ಎಲ್ಲೇ ಒಂಜಿ ಪಾರ್ಟಿ ಉಂಡಿ ಊರುಡು ಬತ್ತಿನ ಪಾರ್ಟಿ ಅಂದೆ. ಓಕೆ ಓಕೆ ಓಕೆ. ಈರು ಊರಿಗೆ ಹೋದ್ ಬರ್ತಾರಾ? ಮುರಳಿಯವರು ಬಂದಿತ್ತಾರತ್ತೆ ಊರು ಬೋಪಿನಿಂದ ಅಂದು ಬರ್ತಾರತ್ತೆ. ಓಕೆ ಓಕೆ. ಸ್ವಲ್ಪ ಮೇಲೆ ಮಾತಾಡಿಲ್ಲ ಮೇಡಮ್. ನಾರಾಯಣ್ ಕುಲಾಲ್ ಬರ್ತೀರಿ. ಹಾಯ್ ನಾರಾಯಣ್ ಬಾ, ವೆಲ್ಕಮ್ ಟು ಲೈವ್ ಇಂಚೊಲ್ಲರು. ಶಾಂತಕ್ಕ ವಂಡರ್ಫುಲ್ ಪಣದಿಲ್ಲ, ಫೆಂಟಾಸ್ಟಿಕ್ ಪಣದಿಲ್ಲ, ಫ್ಯಾಬ್ಯುಲಸ್ ಪಣದಿಲ್ಲ. ಭಕ್ತಿ ಗೀತೆ ನೀರು ದೋಸೆ ಎಂಚ ಹತ್ತಂಡು ಲಿಕ್ಕಿದ್ದು ಬ್ರೋ ಎಂಕೇನಾ? ಓಕೆ ಓಕೆ. ಬೆಸ್ಟ್ ಪಣದಿಲ್ಲ ರೀ, ಗುಡ್ ಪಣದಿಲ್ಲ ರೀ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವ್ಗೆ ಲೈಕ್ ಕೊಡಲಿಲ್ಲ ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ ಆಯಿತಾ? ಭಾದ್ರಪದ ಶುಕ್ಲದ ಚೌತಿಯಂದು ಚಂದಿರನ ನೋಡಿದರೆ ಅಪವಾದ ತಪ್ಪದು. ನರವೇಷಧಾರಿ ಹರಿಕೃಷ್ಣನ ಹಿಡಿದು ಉಳುವಂತ ನರರಿಗೂ ಇದು ಬೆನ್ನ ಬಿಡದು. ಯಾದವ ಕುಲವನ್ನು ಪಾವನಗೊಳಿಸಿ ಉದಿಸಿದ ಮಾಧವ ಮಧುರೆಯಲಿ. ಗೊಲ್ಲನೆನೆಸಿದವ ಕಲ್ಲನೆನೆಸಿದವ ಗೋವರ್ಧನ ಗಿರಿಧಾರಿ. ಚೌತಿಯ ಚಂದ್ರನ ಕಾಣುತ್ತ ಇರುಳಲಿ ಅಳುಕಿದ ಕೃಷ್ಣನು ಮನದಲ್ಲಿ. ರಾಜ ಋಷಿ ಸತ್ರಾಜಿತನಿಗೆ ದೊರೆಯಿತು ಅನುಪಮ ದಿವ್ಯಮಣಿ. ತಪಸ್ಸಿಗೆ ಮೆಚ್ಚಿ ನೀಡಿದ ವರವನು ಕರುಣಾಮಯನೇ ಅದಿನಮನಿ. ಯಾದವರೊಂದಿಗೆ ಬೇಟೆಗೆ ಹೋದನು ಕೃಷ್ಣನು ಕಾಡಿನಲಿ. ಸಿಂಹವು ಕೊಂದಿತು ರತ್ನಧಾರಿಯ ಪಡೆಯಲು ದಿವ್ಯಮನಿ. ಕೃಷ್ಣನೊಬ್ಬನೇ ಹಿಂದಕ್ಕೆ ಬರಲು ಶಂಕೆಯು ಮೂಡಿತು ಜನರಲ್ಲಿ. ಅಮೂಲ್ಯ ಮಣಿಯನು ಕೃಷ್ಣನೇ ಕಳ್ಳ ಎನ್ನುವ ಸಲ್ಲದ ನುಡಿ ಕೇಳಿ. ಕೃಷ್ಣನು ತಾಳದೆ ಮಣಿಯನ್ನು ಹುಡುಕುತ್ತ ಹೊರಟನು ಅಡವಿಯಲಿ. ಕಂಡನು ಕೃಷ್ಣನು ಸೂರ್ಯನ ಮಣಿಯನು ಕರಡಿಯ ಗುಹೆಯಲ್ಲಿ. ಜಾಂಬವಂತನ ಮಗಳು ಜಾಂಬವತಿ ಬಳಿಯಲ್ಲಿದ್ದಿತು ಸೂರ್ಯಮಣಿ. ಘೋರ ಯುದ್ಧವ ಮಾಡಿ ಕೊನೆಯನು ಕಾಣದೆ ನಿಂದ ವೀರಾಗ್ರಣಿ. ಜಾಂಬವಂತನಿಗೆ ರಾಮನಾಗಿ ಶ್ರೀಕೃಷ್ಣ ಕಂಡು ಬಂದ. ಹೋರಾಟ ನಡೆಸಿದ ತಪ್ಪಿಗಾಗಿ ಜಾಂಬವಂತನೊಂದ. ಮಣಿಯನ್ನು ಇತ್ತು ಮಗಲನ್ನು ಇತ್ತು ತಾ ಶರಣು ಶರಣು ಎಂದ. ಶಮಂತಕ ಮಣಿಯನ್ನು ಕಂಡ ಯದುಕುಲ ಹೊಗಳಿತು ಕೃಷ್ಣನ ಒಳವಿಂದ. ಕೃಷ್ಣ ಜಯ ಹರಿ ಕೃಷ್ಣ ಜಯ ಮಾಧವರಾಧ ಲಾಲ ಜಯ. ಕೃಷ್ಣ ಜಯ ಹರಿ ಕೃಷ್ಣ ಜಯ ಜಾಧವರಾಧ ಲಾಲ ಜಯ. ಥ್ಯಾಂಕ್ ಯು. ಮಲ್ಲಂಡು ಮರ ಭಜನೆ ಓಲುಂತಾಯನ ಕಡೆ ಊರುಡು ಈ ಸರ್ತಿ ಈತ್ ಬರ್ಸ ಇಜ್ಜಿ ಸಾಗರ್ ಬ್ರೋ ಆತ ಬರ್ಸ ಇಜ್ಜಿ ಅಂದಂದಿ ಫ್ಯಾಂಟಾಸ್ಟಿಕ್ ನೀರು ದೋಸೆ. ನಮಸ್ತೆ ಶಾಂತಕ್ಕ, ನೈಸ್ ಲೈವ್. ಓಕೆ ಊರುಡು ಈ ಸರ್ತಿ ಬರ್ಸ ಇಜ್ಜಿ ಅಂದ ಕಮ್ಮಿಗೆ ಅಂದು ಲಿಖಿತ್ ಬ್ರೋ 100 ಕಿಲೋಮೀಟರ್ ಆಯ್ಬಕ್ಕ ಅವನೊಂದಿಲ್ಲೇರಿ. ಅವು ನನ್ನೊಂದು ವೀಡಿಯೋ ಬರ್ಪುಣವೆ 100 ಕಿಲೋಮೀಟರ್ ಕರಿಬಕ್ಕ ಅವಡಾತೆ ನಾರಾಯಣ್ ಬ್ರೋ ಬಣ್ಣದಲ್ಲೇರಿ. ವಾ ಶಾಂತಕ್ಕ ಒಂಜಿ ಪೂರಿ ಗಾಡ ಪುಡ್ದೇರು, ಲಿಖಿತ್ ಒಂಜಿ ಪೂರಿ ಗಾಡ ಪುಡ್ದೇರು. ವೆರಿ ಗುಡ್ ವೆರಿ ಗುಡ್. ಎಲ್ಲ ಪೂರಿಗಳನ್ನು ಇವತ್ತು ನಾವು ತಗೊಳ್ತೇವೆ ಆಯಿತಾ. ಬಲ್ಲೆ ಫ್ರೈಡೇ ಬೈಯಾಗ ಬಣ್ಣದಲ್ಲೇರಿ ಬರ್ರೆ ಅವ ಫ್ರೈಡೇ ಬೈಯಾಗ ತೂಕಾವೆ. ನಾರಾಯಣ್ ಸೂಪರ್ ಬಣ್ಣದಲ್ಲೇರಿ. ನಾರಾಯಣ್ ಕುಲಾಲ್ ಡೌನು ಧ್ವನಿ ಪ್ರಣಾಯಾಮ ಬರ್ತೀರಿ. ಹಾಯ್ ಧ್ವನಿ ಪ್ರಣಾಯಾಮ, ವೆಲ್ಕಮ್ ಟು ಲೈವ್ ಇಂಚೊಳ್ಳರು. ಒಂದು ಲೈಕ್ ಕೊಡ್ದು ಸಪೋರ್ಟ್ ಪ್ಲೇ. ಆಯ್ ಸರ್ ಲೈಕ್ ಡನ್ ಪಣ್ಣದಿಲ್ಲ. ಥ್ಯಾಂಕ್ ಯು ಬ್ರೋ. ಲಿಖಿತ್ ಪಂಡಕ್ಕೇನು ಜೇರು ಬೊಡ್ಚಿ ಪಂಡಲ್ಲೇ ತಂದು ಪೋಯರು ಬಣ್ಣದಲ್ಲಿ ಲಿಖಿತ್ ಬ್ರೋ ಬಣ್ಣದಲ್ಲಿ. ಸಮೋಸ ಕೊರೊಂದುಲ್ಲೇರಿ ನಮ್ಮ ಲಿಖಿತ್ ರಾಜ್, ಥ್ಯಾಂಕ್ ಯು. ಅಶೋಕ್ ಸುವರ್ಣ ಹಾಯ್ ಪಣ್ಣದುಲ್ಲೇರಿ. ನಾರಾಯಣ್ ಬ್ರೋ ಲೈಕ್ ಕೊರೊಂದುಲ್ಲೇರಿ. ಸಾಗರ್ ಎಂಚಿನ ಫ್ರೆಂಡ್ಸ್ ಮಾರೆ ಊರಿಗೆ ಪೋನಾಗಲ್ಲ ಪಾರ್ಟಿ ಕೊರಡು ಬತ್ತಿ ಬೊಕ್ಕಲ ಪಾರ್ಟಿ ಕೊರಡು. ಅದೇ ಮೆಂಬರ್ಶಿಪ್ ಯಾಕೆ ಕಾಸ್ಟ್ಲಿ ಮಾಡಿದ್ದೀರಾ? ಇಲ್ಲ ಸರ್, ಅದು ನಮಗೆ ಆಪ್ಷನ್ ಬಂದದ್ದೇ ಅಷ್ಟು. ಇಲ್ಲಿ ದುಬೈಯಲ್ಲಿದ್ದೇನಲ್ಲ ನಾನು, ಸೊ ಅದು ಮಿನಿಮಮ್ ಬಂದಿದೆ 100 ರೂಪಾಯಿ ಅಷ್ಟೇ, 130 ರೂಪಾಯಿ. ಮತ್ತೆ ಎಷ್ಟು ಇರ್ತದೆ ಮೆಂಬರ್ಶಿಪ್ಗೆ? ಅದಕ್ಕಿಂತ ಕಮ್ಮಿ ಇರ್ತದಾ?
ಗೊತ್ತಿಲ್ಲ, ಅದರಲ್ಲಿ 30 ರೂಪಾಯಿ, 100 ರೂಪಾಯಿ, 130 ಉಂಟು ಅಷ್ಟೇ. ನಾಗರಾಜ್ ಅವರು ಬಂದರು, ಅಣ್ಣ ಬಂದಿದ್ದಾರೆ. ನಾಗರಾಜ್ ಅಣ್ಣ ವೆಲ್ಕಮ್ ಟು ಲೈವ್ ಎಂಚೊಳ್ಳರು, ಥ್ಯಾಂಕ್ ಯು ಸೋ ಮಚ್. ಶಾಂತ ಪಾನಿಪುರಿ ಒಂಜೊಂಜೆ ಕಡಪುರೊಂದಿದ್ದಾರೆ. ನಮ್ಮ ಕಡೆ ಎಲ್ಲ 59ಕ್ಕೆ ಮೆಂಬರ್ಶಿಪ್ ಸಿಗ್ತದೆ. ಹೌದಾ? ನಾವು ಅದು ನನಗೆ ಗೊತ್ತಿರಲಿಲ್ಲ, ಇನ್ನೊಬ್ಬರು ಮಾಡಿ ಕೊಟ್ಟಿದ್ದು ನನಗೆ ನಾನು ಶುರು ಮಾಡುವಾಗ. ಸೊ ನೋಡುವ, ಯಾರಾದ್ರು ತೆಗಿತಾರೆ, ಇಲ್ಲಾಂದರೆ ಬೇಡ, ತೊಂದರೆ ಇಲ್ಲ. ನಾರಾಯಣ್ ಕುಲ ಕೃಷ್ಣ ಜಯ ಅಂತಿದ್ದಾರೆ. ನಾಗರಾಜ್ ಲೈಕ್ ಅಂತಿದ್ದಾರೆ. ಶಾಂತಕ ಸೆಂಟ್ ಸಮೋಸಲ ಗಡಪುರಿ ಶಾಂತಕ ಥ್ಯಾಂಕ್ ಯು. 1 ರೂಪಾಯಿದ ಪಾನಿಪುರಿ ಯಾವ ಇಜ್ಜೆ ಯಾವ ಜವು ಯಾಕುಲ್ ಪಕ್ಕ ಲಾಸ್ಟ್ ಮುಟ್ಟ ಒಂಜಂಜ ಕಡಪುರಿ ರಂಚ 2 ರೂಪಾಯಿ ಆಂಡ್ ಅವು 2 ರೂಪಾಯಿ ಅತ್ತ ಅಂದೌದು ಅದೊಂದು ಗೊತ್ತಿಜ್ಜೆ ಎಂಕ್ಲ. ಶಾಂತಕ ಅಲ್ಲ ಮ್ಯಾಂಗೋ ಲಸ್ಸಿಲ ಗುರಿಯರು ಕೂಡ 3 ರೂಪಾಯಿ ಆಂಡ್ ಹಾಯ್ ಬಂದಿದ್ದಾರೆ. ಹಲೋ ಎನ್ನೋ ಬಣ್ಣ ಇರುಷಿ. ಹಾಯ್ ಇರುಷಿ, ವೆಲ್ಕಮ್ ಟು ಲೈವ್, ಹವ್ ಯು, ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಕಮಿಂಗ್. ಅಯ್ಯೂಬೂನ್ ಗಮ್ಮತ್ತು ತಿನ್ಲೆ ಅನ್ನ ಅವು ಆಂಡ್ ಮೂಜಿ ತಿಂದ ಅವು ಒಂಜೊಂಜಿ ಪ್ಲೇಟ್ ಕಾಡಪುರ ನಿಕ್ಕುಲು, ಒಂಜೊಂಜಿ ಪ್ಲೇಟ್ ಕಾಡಪುರ ರಾಜಾಜಿ ಪೀಸ್ ಅಪರ್ಣ ಚೂರು ಬಂಜಿ ಗಟ್ಟಿ ಆಪ್ ನಿಜನ ಟೈಟ್ ಬಂಜಿ ಗಟ್ಟಿ ಆಪ್. ಐ ಆಮ್ ಫೈನ್ ಆ್ಯಂಡ್ ಯು? ಐ ಆಮ್ ಆಲ್ಸೋ ಫೈನ್ ಸಿಸ್ಟರ್. ಯಾರೆಲ್ಲ ಲೈವ್ಗೆ ಲೈಕ್ ಕೊಡಲಿಲ್ಲ ಪ್ಲೀಸ್ ಲೈಕ್ ಕೊಡಿ ಆಯಿತಾ. ಓಕೆ, ಲೈಕ್ ಡನ್, ಥ್ಯಾಂಕ್ ಯು. ಹೋ 11-15 ಮಂದಿ ಇದ್ದಾರೆ. ಯಾರೆಲ್ಲ ಇದ್ದೀರಿ ಲೈವಲ್ಲಿ? ಒಂದು ಲೈವಿಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆ ನಮ್ಮ ಚಾನಲನ್ನು ಯಾರಾದರೂ ಸಬ್ಸ್ಕ್ರೈಬ್ ಮಾಡಲಿಕ್ಕೆ ಬಾಕಿ ಇದ್ದರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಹಾಗೆಯೇ ಏನಾದರೂ ಸಮೋಸ ಪಾನಿಪುರಿ ಎಲ್ಲ ಕಳಿಸ್ಬೋದು. ನಿಮ್ಮ ಹೆಸರುಗಳನ್ನು ನಾವು ಶೌಟ್ ಔಟ್ ಮಾಡ್ತೇವೆ. ಕೋಸ್ಟಲ್ ಸ್ಪೈಸ್ ಮೆಂಬರ್ಶಿಪ್ ಇರೋದೇ ತೊಂದು ಜರ. ಏನು ಕೆಲಸ ಮಾಡ್ತೀರಿ? ಹಾಯ್ ಮಂಜುನಾಥ್ ಅವರೇ, ವೆಲ್ಕಮ್ ಟು ಲೈವ್, ಹೇಗಿದ್ದೀರಿ? ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬಂದಿದ್ದಕ್ಕೆ. ನಾನು ದುಬೈಯಲ್ಲಿದ್ದೇನೆ ಬ್ರೋ, ದುಬೈಯಲ್ಲಿ ಒಂದು ಸಣ್ಣ ಕೆಲಸ ಮಾಡ್ತಾ ಇದ್ದೀನಿ. ಸಾಗರ್ ಬ್ರೋ ಈರಿಯಪ್ಪ ಊರಿಗೂ ಯಾನು ನನ್ನ ಗೊತ್ತು ಜೇಯಪ್ಪ ಅಂದ್ ಮೂರನೇ ಪೋದ್ ಬತ್ತಿನ ಹತ್ರತೆ 1 ತಿಂಗಳು ಆಯ್ನ ಹತ್ರ 2 ತಿಂಗಳು. ಇರುಷಿ ಓಕೆ ಬಾಯ್ ಅನ್ನ ಅಂತಿದ್ದಾರೆ. ಓಕೆ ಶುಭರಾತ್ರಿ ಇರುಷಿ. ಸೆಪ್ಟೆಂಬರ್ ಬಂದು ಇರುಷಿ ಶುಭರಾತ್ರಿ ಯಾಕೆ ಪಣಂದು ಶುಭರಾತ್ರಿ ಯಾಕೆ ಎಂಕ ಕೂಡ ಅಕ್ಟೋಬರ್ಗೆ ಪೋಯರ ಉಂಡು. ಓ ಅಂದೆ, ಓಕೆ ಅಕ್ಟೋಬರ್ ಟಿಕೆಟ್ ಜಾಸ್ತಿ ಇತ್ತ, ಟಿಕೆಟ್ ಕಮ್ಮಿ ಇತ್ತು. ನಾನು ಅದೇ ಇರೇ ಕಂಪನಿ ಕೊರ್ಪಣದ ಟಿಕೆಟ್ ಬಿಸ್ನೆಸ್ ವಿಸಿಟಾ. ಮಂಜುನಾಥ್ ಅವರೇ, ನೀವು ಯಾವ ಊರಿಂದ ಬಂದಿದ್ದೀರಿ? ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆ ಹೊಸಬರಾದ್ರೆ ನಮ್ಮ ಚಾನೆಲ್ಗೆ ಒಂದು ಸಬ್ಸ್ಕ್ರೈಬ್ ಮಾಡಿ, ಕಾಮೆಂಟ್ ಮಾಡಿ ಆಯಿತಾ. ರಿಷಿ ಪ್ರಸಾದಿನಿ ನೆಕ್ಸ್ಟ್ ಎನ್ನನೇ ಟಿಕೆಟು ಅಂದೆ ಎಲ್ಲಂಜ ಅಕ್ಟೋಬರ್ ಡೀರೆ ಗುಂದುಲ ತಿಕ್ಕುಣತಿ ನಮ್ಮ ನವರಾತ್ರಿ ಪುರ ತಿಕ್ಕೊಂಡು 10 ತಾರೀಕು ಬೊಕ್ಕ ಪೋಯಡ್ಡ ಗಜ್ಜಿರ್ದ ಪರಂದು 11 ಬಲಿ ಪನೊಂದುಲ್ಲೇದು ಗಜ್ಜಿರ್ದ ಪರಂದು ಓಲು ಗಜ್ಜಿರ್ದ ಪರಂದು ಕಂತು ನಾವು ಯಾನ ಸಿಗ್ನೇಚರ್ ಮಾತ್ರ ಕಣಪಿನ ಬಾಂಬೆಗೆ ಹೋದು ಅಲ್ಪ ಒಂಜಿ ವೀಕ್ ಉಂತದ್ದು ಬೊಕ್ಕ ಊರಿಗೂ ಅಂದೆ. ಓಕೆ ಅವೇಡ್ಡೆ
ಪಾನಿಪುರಿ ವಾಲೋ ಕಿದರೆ ತುಮ್ ರಡ್ಡು ಪಾನಿಪುರಿ ದಕ್ಕದ ಹೆಂಚಿನಲ್ಲಿಕ್ಕಿದ್ದು ಬಡಾಪು ನಿಂಕು ಯಾವುಜಿ ರಡ್ಡು ಪಾನಿಪುರಿ ಸಂಪದನ್ನು ನೋಡಿ ಬೇರೆ ಮೇಲೆ ಬತ್ತಿತ್ತಲಕ್ಕ ಸಂಪದಲ್ಲಿ ಸೆಂಟ್ ಪಾನಿಪುರಿ ಒಂಜಿ ಐಕೆ ಏತ್ போப்புண்டியா ಒಂಜಿ ರೂಪಾಯ ಒಂಜಿ ರೂಪಾಯಿ போப்புண்டா ಅವು ಎಂಚ ಕಟ್ಟಾಪಣ ಒಂಜೊಂಜಿ ರೂಪಾಯಿ ಕಟ್ಟಾಪಣ ಬ್ಯಾಂಕ್ ಹಿಡ್ದು ಹೆಂಗಾಯ್ತು ದಾದಂದೆ ಗೊತ್ತಾಗ್ತಿಜಿ ನಾನು ನಾವು ಹೆಂಗೆ ದಾದ ತಿಕ್ಕೊಂಡ ಇಜ್ಜ ಅದು ಖಾಲಿ ಅಕ್ಲಿಗೆ போப்புಂಡ ಯೂಟ್ಯೂಬ್ ಅಕ್ಲಿ ಐನೈನ್ ಪೀಸ್ ಒಟ್ಟಿ ಕಡೆ ಬರಾಬ್ಜ ಒಂಜಿ ಪ್ಲೇಟ್ ತಲಕ ಬಂತದ್ದು ಅನ್ನ ಬರ ಅಂದ ಒಂಜಿ ಪೀಸ್ ಬರ್ತದೆ ಕೊಡೊಂಜಿ ತಿನ್ನೋಡಂಡ ಉಲಾಯ್ಪು ಹೌದಾ ಅದನ್ನ ಪಾಯಿಂಟ್ಸ್ ಉಂಟು ಕಾಸು ಕಟ್ಟಾಡ ಪಾಡ್ವೇನ ಅಚ್ಚ ನಿಕ್ಲ ಕಾಸು ಕಟ್ಟಾಪುಜ ಅಂಚನ ಮಾತೆಲ್ಲ ಪಾಡ್ಲಿ ದಾದ ಪ್ರಾಬ್ಲಮ್ ಮಲ್ಲ ಮಲ್ಲ ಏನು ಪಾಡ್ಗೆ ಅವರ ತೂಲಗೆ ವಾ ನವೀನನ್ನ ಈರ್ದಾನಿ ಮೂಲ ಮಣ್ಣದಲ್ಲಿ ಅನ್ವಿತಾ ಅಂಚನ್ ಬತ್ತೀರಿ ಹಾಯ್ ಅನ್ವಿತ್ ಬ್ರೋ ವೆಲ್ಕಮ್ ಟು ಲೈವ್ ಎಂಚೊಲ್ಲರು ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬತ್ತೀನಿ ಕೊಂಚ ಲೈಕ್ ಕೊಡು ಸಪೋರ್ಟ್ ಉಂಪ್ಲೆ ಯಾರು ಮೂಲೆತೆ ಈರು ಉಳ್ಳುಲ್ಲಾರು ಶಾಂತಕ್ಕ ಲಿಖಿತ್ ಬ್ರೋ ಅಂತ ಹೇಳ್ತಂದು ಕಾಸು ಪೂಜ ಬೊಕ್ಕ ಹೆಂಚಿನ ಅಂಚೆ ನಾನೇ ಒಂಜಿ ಕಡೆ ಪೊಡು ತೂಪೆ ಅಂತ ನಾನು ಆಪಣ ಧರ್ಮ ಹೋಗೋಣ ತೂಪೆ ಅಂಚನ ಪೊಕ್ಕಡೆ ಮಾರೆ ಪಾಡ್ಲೆ ಅನ್ಪಿನಿ చాలా ಪ್ರಯೋಜನ ಜನ ದಾದ ಪಾಡ್ನು ಅಂಚ ಉಂಡ ಪಾಯಿಂಟ್ಸ್ ಬರ್ಪುಂಡ ಮುರಣಿ ಎನ್ಮನ್ನದು ಇತ್ತುಂಡು ಅಚ್ಚ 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 ಎಂಕದಲ್ಲ ಗೊತ್ತಾಗ್ಬಿಡದು ಉಪ್ಪೆ ಸೆಂಡ್ ಗಿಫ್ಟ್ ಅಚ್ಚ ಎನ್ನೆಟ್ಟು ಪಾಯಿಂಟ್ ಝೀರೋ ತೋಚ್ಮ ಅವನು ಡೈಮಂಡ್ ದಲ್ಲಕ ಚಿತ್ರ ಉಂಡದು ಅಲ್ಪ ಎದುರು ಪಾಯಿಂಟ್ ಉಪ್ಪುಂಡ ಪಂಡ ಈ ಪರ್ಚೇಸ್ ಮನ್ಪುನ ಅಂದ್ ಪಾಯಿಂಟ್ಸ್ ಓಕೆ ಓಕೆ ಒಂದೆಂಡಲ ಕಾಸು ಪೋದು ಪೋಡೈತು ಒಂತೆ ಕಾಸು ಪೂದುಪು ಎಂಚ ಉಳ್ಳರು ಅನ್ವಿತಾ ಉಡುಪಿ ಬರ್ತೀರಿ ಹಾಯ್ ಅನ್ವಿತಾ ವೆಲ್ಕಮ್ ಟು ಲೈವ್ ಎಂಚ ಉಳ್ಳರು ಯಾನ್ ಸೌಖ್ಯ ಈರೆಂಚ ಉಳ್ಳರು ಒಣಸಾಂಡೆ ಅದೇ ಸ್ಪೆಷಲ್ ಬಾರಿ ಅಪ್ರೂಪ ಆತಾರೆ ಒಣಸಾಂಡೆ ಅನ್ವಿಸೇಸ್ ಪಣುಲ್ಲರು ಕಾಸು ಪೋಪುಂಡ ಗೊತ್ತುಜ್ಜ ಅವ ಎಂಚ ಪಾಯಿಂಟ್ ನಿಕ್ಕಿ ಬೈದನ ಎಂಕ್ಲ ಗೊತ್ತುಜ್ಜದ ಪಾಯಿಂಟ್ ಎಂಚ ಬೈದನ ತೂಲ ಅವರ ಪಾಯಿಂಟ್ ಖಾಲಿ ಮನ್ಪು ಬೊಕ್ಕ ಗೊತ್ತಾಪು ನಿಕ್ಕೆ ಎಂಚ ಪಾಯಿಂಟ್ ಪಾಡು ಅನ್ವಿತ ನಮ್ಮ ಕಾಸು ಪೋಪಿನ ಬರ್ಪಿನ ಪೂರ ಬೊಕ್ಕ ಪಾತೆರು ನವೀನನ್ನ ಪುರ್ಸೋತುಡು ಇತ್ತೆ ಲೈವ್ಗೆ ಬಲೆ ಅನ್ನೋದು ಲೈವ್ಡೆ ಉಳ್ಳೆ ಅವ ಐತನೇ ಕಾಸದ ಪಾತೆರು ಲೈವ್ದಾನೆ लोडिंग होता है बनंदे अच्छा क्या लोडिंग होता है अन्विता उडुपी अन्ना नेटवर्क ये प्रॉब्लम निकला ना अंदा मुल्पदत्ता इरना प्रॉब्लम अंत ಒಲ್ಲ 10 ರೂಪಾಯಿಗೆ ಮಿನಿ ಎನ್ಮನದು ಪಾಯಿಂಟ್ಸ್ ಉಂಡಾ ಅಂಚದಲ್ಲ ಉಂಡಾ ಅಂತ ಗೊತ್ತು ಜಂಚಿನನು ಎನ್ನ ನೆಟ್ವರ್ಕ್ ಪ್ರಾಬ್ಲಮ್ ಲಿಖಿತ್ ಒಂಜಿ ಇನ್ನೂದೇತು ತೂಲೆ ಮೆಂಬರ್ಶಿಪ್ ಒಂಜಿ ದೇತು ತೂಲೆಗೆ ನಿನ್ನ ಎದುರು ಚಕ್ರ ಬರ್ಕೊಂಡು ತೂಕ ಏತು 150 ತಿಂಗೋಲಿಗೂ ಎನ್ನ ನೆಟ್ವರ್ಕ್ ಪ್ರಾಬ್ಲಮ್ ನಿಕ್ಲೇನಾ ಅನ್ನ ಎಂಚ ಉಳ್ಳರು ಹುಷಾರುಳ್ಳೆ ಬ್ರೋ ಧನಂಜಯ ಬರ್ತೀರಿ ಹಾಯ್ ಧನಂಜಯ ಬ್ರೋ ವೆಲ್ಕಮ್ ಟು ಲೈವ್ ಎಂಚ ಉಳ್ಳರು ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬರ್ತೀನಿ
ಆಗಸ್ಟ್ 5ಕ್ಕೆ ಎಕ್ಸ್ಪೈರ್ ಆಪುಂಡು ಅವು ಪಾಯಿಂಟ್ಸ್ ಓ ಅಂದ ಅಂಚನೆ ಧರ್ಮೋಗ ಅಂದೋಲ್ಲ ಐಟಿ ಎಂಕದಾದ ಲಾಭ ಉಂಡ ಗೊತ್ತುಚ್ಚಿ ಧನಂಜಯ ಬ್ರೋ ಮೆಂಬರ್ಶಿಪ್ ರಿನ್ಯೂವಲ್ ಮಾಡಿ ವನಸಾಂಡ ದಾದ ಸ್ಪೆಷಲ್ ಅಂದೆ ಅಂಡೆ ವನಸಾಂಡಿ ದಾದೆ ಕವು ಮೆಂಬರ್ಶಿಪ್ ಯೂಸ್ ದಾದ ಮೆಂಬರ್ಶಿಪ್ ದೆತೊಂಡ ನಿನ್ನ ಪುದರ್ ದೆದಳು ಮಲ್ಲ ಚಕ್ರ ಬರ್ಪುಂಡು ಅಂತೆ ಗತ್ತು ಮರ್ಯಾದಿ ಬಕ್ ಅಪ್ರೂಪನ್ನ ಬಿಸಿ ಚೂರು ಓ ಅಂದೆ ಈರಿ ಇತ್ತೆ ದಾನಿ ಇನಿ ಇನ್ಸ್ಟಾಗ್ರಾಮ್ಡು ಶಾರ್ಟ್ ವಿಡಿಯೋ ಮಾತ ಪಾಡುಜಾರು ಈರಿ ಇತ್ತೆ ದಾನಿ ಇನ್ಸ್ಟಾಗ್ರಾಮ್ಡು ಶಾರ್ಟ್ ವಿಡಿಯೋ ಮಾತ ಪಾಡುಜಾರು ಶಾರ್ಟ್ ವಿಡಿಯೋ ಪಾಡ್ರೆ ಇತ್ತನಿಯ ಕೆಲವು ಪಂಡ ಅಂಚಿನ ಕಂಟೆಂಟ್ ದಾರ ಇಜ್ಜಿ ಕೆಲವೊಂಜಿ ಉಂಡು ಅವು ಪಾಡುಡ ಬೊಡ್ಚ ಅವು ಬೇತಕ್ಲ ಪುರ ಡ್ಯಾನ್ಸ್ದ ಪುರ ಉಂಡು ಅವೇನು ಪಾಡುಡ ಬೊಡ್ಚ ಅಂತ ಪೋಡಿ ಅಪ್ಪ ಐಕು ಅವು ಚಕ್ರಡು ತಿರುಗಲೇವು ಸಿಕ್ಕೇತು ಬ್ರೋ ಅನ್ನೋದಿಲ್ಲ ಅವು ಅಮೌಂಟ್ ಪಾಡ್ನಾಗ ಪಾಯಿಂಟ್ಸ್ ಬರ್ಪುಡ ಅಂದು ಇಜ್ಜಿಜ ಅವು ಅಮೌಂಟ್ ಪಾಡ್ನಾಗ ಅಂದ್ ಎಸ್ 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 ನಿಕುಲು ಒಂದು ಕಡಪುರ ಚಾಟ್ ಎಂಜಿನ ಸೂಪರ್ ಚಾಟ್ ಕಡಪುರ ನಿಕ್ಲೆ ಪಾಯಿಂಟ್ಸ್ ಸಿಕ್ಕು ಅಂದ್ ಶಾಂತ ಸಿಸ್ ಎಂಚ ತಿರುಗುಂಡೇ ಬನ್ನೋದಿಲ್ಲ ಅವು ಚಕ್ರ ಯಾನೇ ಪಾಡ್ವೆ ಎನ್ನ ಪುದರ್ದ ಎದುರುಡು ಎಡಿಟ್ ಮಲ್ತದ ಬನ್ನೋದಿಲ್ಲ ಅಂಚ ಆಪುಜಿ ಪಾಡ್ರೆ ಒಂದು ಬೇತೇನೆ ಬ್ಯಾಜ್ ಕೊರ್ಪೇರು ನಿಕ್ಲೆ ಕೊಂಚಿ ಮರ್ಯಾದಿ ಧನಂಜಯ ತುಲ ನೂತಾಯ ಪಾಡ್ದಿತ್ತೆ ಬ್ಯಾಜ್ ದೇತನು ಇನ್ನು ಧನಂಜಯ ಆಗೊಂಜಿ ಮೆಂಬರ್ಶಿಪ್ ದೇತನು ನೂತಾಯದ ಮುರಾಣಿ ದೇತೊಂದಿತ್ತ ಅವೇ ರಿನ್ಯೂ ಮನ್ಪು ಹಾಗೆ ಇಂಚ ಬ್ಯಾಜ್ ಬರ್ಪು ಒಂದು ತುಯ್ಯರಂಡಿಗೆ ಬಕ್ಕಾಯಲ ದೇತನು ಅವು ಮೋಟು ಪಟ್ಟಣ ಟ್ರೆಂಡಿಂಗ್ ಬೈದುಂಡಿ ಅತಿ ಆಯ ಅಂಚಿನ ಪಾಡ್ಲೆ ಈರು ಓನ್ ಕ್ರಿಯೇಟ್ ಮಾಡ್ತದೆ ನನ್ನ ಬೊಡ್ಚಪ್ಪ ಇಂಕ್ ಐದ ಸುದ್ದಿ ಬೊಡ್ಚಿಂದಾಪಣ ಇಂಕ್ ಆತ ಐಕ್ ಅವು ಇನ್ಸ್ಟಾಗ್ರಾಮ್ ಅಡದೆ ಅವು ಪಾಡೋಲಿ ಐಕ್ ಪುರ ಪುರ್ಸೊತ್ತಿಜ್ಜಿ ಎಂಡ ಆತು ಅಣ್ಣನ ಪ್ಲ್ಯಾನ್ ಎಡ್ಡೆ ಉಂಡು ಬಣಲೇರಿ ಓ ಧನಂಜಯ ಉಲಾನಾ ಹೋಯ್ತ ಮೆಂಬರ್ಶಿಪ್ ಅನ್ನ ಅವು ಎನ್ನ ಅಂದೈತೆ ಚಾನೆಲ್ದ ಮೆಂಬರ್ಶಿಪ್ 150 ರೂಪಾಯಿ ಮಂತ್ಲಿ ಇರೇ ಪುದಾರ್ದ ಒಂಜಿ ರೌಂಡ್ ಇದೆ ಚಕ್ರ ದಿಕ್ಕುಂಡು ಬ್ಯಾಜ್ ಗೆಸ್ಟ್ ಲಕ ಡ್ಯಾನ್ಸ್ ಬನ್ನೋದಿಲ್ಲ ಡ್ಯಾನ್ಸ್ದ ಮೆಂಬರ್ಶಿಪ್ ಹತ್ತಪ್ಪ ಚಾನೆಲ್ದ ಮೆಂಬರ್ಶಿಪ್ ಅಕ್ಕಡೆ ನೀ ಕಾಸು ಇತ್ತಂದ್ರೆ ಪಾಡು ನೈ ಕಂಚ ಇದು 30% ಹಾಕುಲ್ದೆ ತೊಂದು 20% ಹೆಂಗೆ ದಿಕ್ಕು ನಂಚ 150 30 ರೂಪಾಯಿ ಹಾಕ್ಲೇಗು ಆತತ್ತು 130 ರೂಪಾಯಿ ಹಾಕ್ಲೇಗು 50 15 ಹಾಕ್ಲೇಗು ಸೊ 48 ರೂಪಾಯಿ ಹಾಕ್ಲೇಗು 130 ಅಂಚ ಒಕ್ಕಡೆ ಸುಖಾಜಿದಲ್ಲ ನಿಖಲ ಪುದಾಡು ಒಂದು ಚಕ್ರ ಅಪ್ಪುಂಡು ಐಕ್ ಎಂಚ ಜನಕ್ಕಳು ಮಲ್ಲ ಗುತ್ತದಾರ ಬತ್ತಿಲ್ಲ ಕಾಪು ಅಲ್ಲ ವೆರಿ ಗುಡ್ ಅಂಚ 40 ರೂಪಾಯಿ ಪಾಡ್ಲೆ ಅಪ್ಪ ನಿಖಲೆ ಪಾಯಿಂಟ್ಸ್ ಹೆಚ್ಚಾಪುಣ ತುಲೆ ಥ್ಯಾಂಕ್ ಯು ಲಿಖಿತ್ ರಾಜ್ ಅವರೇ ಧನ್ಯವಾದಗಳು ಇತ್ತ ಪಾಯಿಂಟ್ಸ್ ಬತ್ತನ ತುಲ ಏತು ಬತ್ತನಂದು ಬೊಕ್ಕರ ನೂದು ಬಾಡ್ತುಲ ಅಪ್ಪಗೆ ಏತು ಪಾಯಿಂಟ್ ಬರ್ಪುನ್ ತುಲ ಇಂಚಿನಿ ಮದಿಮೆದನ ಹಾಲ್ಡ್ ಗಿಫ್ಟ್ ಕೊರೊಂದುಲ್ಲೇರು ಕೊರೊಳಿ ಗಿಫ್ಟ್ಲ ಕೊರೊಳಿ ಆ ಸೈಡ್ ಗಿಫ್ಟ್ ಉಂಡತ್ತೆ ನಿಖಲ ಪಾಯಿಂಟ್ ಇತ್ತನ ಗಿಫ್ಟ್ ಕೊರೊಳಿ ಶಾಂತಕ್ಕ ಕೊರಿಯರು ಲಿಖಿತ್ ಕೊರಿ ಸಂಪತ್ತನ್ನೇ ಬತ್ತೀರು ಹಾಯ್ ಸಂಪತ್ತನ್ನ ವೆಲ್ಕಮ್ ಟು ಲೈವ್ ಎಂಚೊಳ್ಳರು ಯಾರು ಈರೋರು ಬತ್ತಾರ ಅಂದೆಂತೀನಿ ಮಾರ್ರೆ ಬತ್ತೆ ಪೋಯಾರ ಅಂದೆಂತೀನಿ ಹಾಯ್ ಎಂಚೊಳ್ಳರು ಬೊಕ್ಕ ಮನಸಾಂಡೆ ಅದೇ ಸ್ಪೆಷಲ್ अजाजी नमदार अण्णा आई एम कमिंग पण हाय अजाज वेलकम टू लाईव्ह हाव यू कसा आहेस तुम्ही बरा आहेस काय कुठे गेला होता एक्झाम सगळं झालं काय ಎಂಕ ಕೊರ್ರೆ ಆಪುಜಿ ಸಾರಿ ಬಣದಲ್ಲೇರಿ ಮಲ್ಲೆಜ್ಜಿ ಬ್ರೋ ಕಾಸು ಪಾಂಡ ಬರ್ಪುಜಿ ಪಾಯಿಂಟ್ಸ್ ಅಂದ ಬೊಕ್ಕದ ಬೊಕ್ಕ ಇಂಜಿನೇಟ್ ಬರ್ಪಿ ನಾವು ಧನಂಜಯ ಅನ್ನ ಸ್ಟೇಜಿಗೆ ಪೋಲೆ ಯಾರು ಓಡ್ಲೇರ ಆರೆ ಬಲ್ತೇರ ಅಂದ ಸಂಪು ಅನ್ವಿ ಆಯ್ ಪಣದಲ್ಲಿ ಶಾಂತಕ್ಕ ಲಕ್ಕೊಡಚ್ಚಿ ಅನ್ನ 6 ಜರ್ದ ಬೂರ್ದೆ ರೆಕಾರ್ಡ್ ಬಣದಲ್ಲಿ ಲಕ್ಕೊಡ್ಚಿ ಅನ್ನ 6 ಜಾರ್ದ ಬೂರ್ದೆ ರೆಕಾರ್ಡ್ ಅಂದ ಸಂಪು ಅನ್ನ ಓಲ್ಡರ್ ಮಾರೆ ಅಜಾಜ್ दादा झोप आली काय म्हणून रे झोप आले नाही ब्रो काही नाही म्हणून रे असं दिसतो ना
ಸುನಿಲ್ ಬ್ರೋ ಬರ್ತೀರಿ. ಹಾಯ್ ಸುನಿಲ್ ಬ್ರೋ, ವೆಲ್ಕಮ್ ಟು ಲೈವ್ ಎಂಚ ಒಳ್ಳರು. ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬತ್ತಿನಕ್ಕೆ ಒಂದು ಲೈಕ್ ಕೊಡ್ದು ಸಪೋರ್ಟ್ ಮಾಡ್ಬಿಡಿ. ಇವನ ಸಾಂಡೆ ಏದಾದ್ರು ಸ್ಪೆಷಲ್ ಡ್ಯೂಟಿ ಇಡ್ದು ರೀಚ್ ಆಯಾರ ಇಲ್ಲ ರೀ? ಓ ಧನಂಜಯ್, ಎಸ್ ಧನಂಜಯರವರು ತಮ್ಮ ಮೆಂಬರ್ಶಿಪ್ಪನ್ನು ತಗೊಂಡು NTV ಬೇಸಿಕ್ ತಗೊಂಡಿದ್ದಾರೆ. ಇನಿ ಪೋತುಜಿ ಓ ಅಂದೆ ಇನಿ ರಜೆ ನೀರೆಗ್. ಓಕೆ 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 ಶಬಾಷ್. ತುಲ ಅಂಚ ಸ್ಟಿಕ್ಕರ್ ಬರ್ಪುಂಡು ಬೊಕ್ಕ ಮೆಂಬರ್ ಅಂತ ಬರ್ತು ತಜ್ಪೌಂಡು ಬೊಕ್ಕ ನಿಖಲ್ನ ಪುದಾರಿಡ ಒಂಜಿ ಆರೆಂಜ್ ರೌಂಡ್ ಬರ್ಪುಂಡು ಚಕ್ರ. ಹಾಯ್ ಧನು ಬ್ರೋ ಬಣಂದುಲ್ಲೇರು ಕೋಸ್ಟಲ್ ಮೀ ಬರಾಸ ತುಮಿ ಕಸಾಸೆ मी बरा असा तुम्ही कसा आहे मी पण बरो है. तुशांत ब्रो बत्तीर. हाय तुशांत ब्रो, वेलकम टू लाईव्ह इन चोल्लार. ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬತ್ತಿನಕ್ಕೆ ಒಂದು ಲೈಕ್ ಕೊಡ್ದು ಸಪೋರ್ಟ್ ಮಾಡ್ಬಿಡಿ. ಅಲ್ಲ ಅವು ಚಕ್ರ ಬರ್ಪುಣಲ್ಲ ಧನಂಜಯನ ಎದುರು ಒಂದು ಚಕ್ರ ಉಂಡತ ಮಂಜಲ್ದ ಅವು ಬರ್ಪುಂಡು ಎವ್ರಿ ಮಂತ್ ಕಟ್ಟ ಹಾಪುಂಡು ಒಣದಲ್ಲೇರು. ಆಯ್ ದುಂಬುಲ ಆದಿತ್ಯತ ಅಕ್ಕಳ ಕಟ್ಟ ಹಾಪ ಒಂದು 150 ರೂಪಾಯಿ ಮಾಮೂಲಿ ಮುರ ಎಂಚಿನ ಈ ಪಕ್ಕಡೆ ಅವ್ಳು ಪೋದು ಚೈನೀಸ್ ತಿನ್ನಾಗ ನಿಕ್ಕಿ 500 ರೂಪಾಯಿ ಪೌಂಡೆಲ್ಲ ಗೊತ್ತಾಪುಜಿ ತಿಂಗಳು 150 ಪೋಪುನ ಮಾರಿ ಮಂಡೇಚ ಟುಗೆದರ್ ಇಜ್ಜಿ ಚಕ್ರ ಹತ್ತಿ ಅವು ಸ್ಟಾರ್ ಅವು ನಮ್ಮ ತುಳುಟು ಚಕ್ರ ಅಂದ್ ಬನ್ನಿ ಅನ್ ಪೋಯ್ನೆ ಧನಂಜಯ ಮಾಮೂನ ಇಜ್ಜೆ ಆಯ್ ದುಂಬೆ ದೆತ್ತಿತ್ತೆಯ ఆయన ದುಂಬೆ ಏತ್ ಏಪ ಸ್ಟಾರ್ಟ್ ಆತನು ಮುರಣಿ ಅವು ಡಿಮೊನ್ ఆయన ఆయన ಇತ್ತು 150 ఆయన ಸರಿತಾನ ಪುರ ಬರಂತು ಅಮಿ ಹುಷಾರಸ ನವೀನ್ ಸುನಿಲ್ ನವೀನ್ मराठी बात लेर आम्ही हुशार असा म्हणून लेर आम्ही पण बरा असा. जपान झाला का काय खायला जेवण झालं काय काय खायला आम्ही सांबार आणि चपाती खायला असा एकाडी ಜಾರ್ದು ಬೂರ್ದಿನ ಗೊತ್ತುಂಡತೆ ಸಂಪೂರ್ಣ ಲೇರು ನಾರಾಯಣ ಕೂಡ ಯಾನ್ ಇರುವ ಪಾಟೆ ಬಣಂದು ಲೇರು ಓಲಿ ಇರ್ ಬೈಜ್ಜಾವು ಇರ್ನ ಬೈಜ್ಜಿ ತೂಲೆ ಸರಿ ಪೋತು ಜಾವು ಇಡಮುಟ ಎತ್ತದಿಜ್ಜಿ ನನ್ನ ಸಂಪು ಲೈಕ್ ಕಿಲೆ ಮೀ ಲೈಕ್ ಕಿಲೆ ಕಾಯ್ ಓಡೆ ಪೋಂಡು. ಆಯಿಷಾ ಬತ್ತೀರಿ. ಹಾಯ್ ಆಯಿಷಾ, ವೆಲ್ಕಮ್ ಟು ಲೈವ್. ಹವ ಯು, ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಕಮಿಂಗ್. ಲೈಕ್ ಕರೋ ಓಡೆಲ್ಲ ಪೋದಿತ್ತು ಜಾವು ಸರಿಯಾಗಿ ಕಟ್ಟ ಆತಿಜೀರಿ ನಾ ಅಕೌಂಟ್ ಹಿಡ್ದು ತೂಲೆ ವರ ಶೀಟ್ ಅತ ಮಾರೆ ಆರ್ ಸೇಟ್ ಅತ ಮಾರೆ. ಅಕ್ಷಯ್ ಆಯಿಷಾ ಹಾಯ್ ಪಣದಲ್ಲಿರು. ಸುರಕ್ಷಾ ಶೆಟ್ರ್ ಬತ್ತೀರಿ. ಹಾಯ್ ಸುರಕ್ಷಾ ಶೆಟ್ರೆ, ವೆಲ್ಕಮ್ ಟು ಲೈವ್ ಇನ್ ಚೊಳ್ಳಾರು. ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬತ್ತಿನಕ್ಕೆ ಒಂದು ಲೈಕ್ ಕೊಡ್ದು ಸಪೋರ್ಟ್ ಮಂಪ್ಲೆ. ಕೊಂಕಣಿಯ ಅವು ಕೊಂಕಣಿ ಐತೆ ಎಂಗ್ಳು ಮರಾಠಿ ಬಾತೇನಿ ಮರಾಠಿ ಆಯವರಿ ಮರಾಠಿದ ಬತ್ತೆ ಅಂಚೆ ಆಡ ಪಾತೇನಿ ಕೊಂಕಣಿ ಬರ್ಪುಜಿ ಇಂಚಿನ ಗೊತ್ತಾಪುಜಿ ಒಣದಲ್ಲಿರು. ನಾ ಸುನಿಲ್ ಬ್ರೋ ಜವನ್ ಜಾಲೆ ಅವಳ ಮರಾಠಿ ಇಡ್ಲ ಜವನ್ ಜಾಲೆ ಕಾಯ ಅಂತ ಬನ್ಪೇರಿ. ಅನ್ವಿಸಿಸ್ ಈರು ಜೆಪ್ಪುಲೆ ಬಣದಲ್ಲೇರು. ನಮಸ್ಕಾರ ಬಣದಲ್ಲೇರು ಧನಂಜಯ್ ಅನ್ವಿತ್ ಶಾಂತಸಿಸ್ ಅವ್ವೇ ಬೆಸ್ಟ್ ಬಣದಲ್ಲೇರು. ಶಾಂತಕ್ಕ ಎಕಡೆ ನೋಕೋ ಸಂಘ ಮರ್ಯಾದೆ ಗೆಲ ಹೇ ಮಜಾ. ಧನು ಬ್ರೋ ಉಂಡರ ರಾಧೆ ಗಜಿಪು ಸಂಪೂರ್ಣ ಅಡುಪಿ ತಿಳಿದುಲೇರು. ಅನ್ವಿಸಿಸ್ ಬಣದಲ್ಲೇರು. ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ತುಲ ಮೆಂಬರ್ನ ಈತು ಬರ್ತು ಮೆಂಬರ್ ಅಂತ ತೊಚ್ಪಂತಲ್ಲ ಆತ ಎನ್ನ ಕೊಂಕಣಿ ಇರ್ನ ಕೊಂಕಣಿ ಆತೆ. ಓಕೆ ಓಕೆ ಧನಂಜಯ ವನ ಸಾಂಡ್ ಬಣದಲ್ಲೇರು. ಧನಂಜಯ ದಾಳ್ ಬಣದಲ್ಲೇರು. ಶಾಂತಕ್ಕ ಹಾಯ್ ಬಂದ್ಬಿಡಕ್ಕೆ ಶಾಂತಕ್ಕಾಯಿ ಬರುತ್ತೀರಿ. ಯಾನು ಓಡಿಗೆ ಬೈದೆ ಬಂದೆ ಕನ್ಫ್ಯೂಸ್ ಈರು ನವೀನ್ ಲಾಗಿಗೆ ಬೈದಾರಿ ನವೀನ್ ಬ್ಲಾಗ್ಸಿಗೆ ಬೈದಾರೆ ಮುಲ್ಪ ಎಂಚಿನಂಡ ಎಂಕಲ ಮೋನು ಆಯ್ಬೇಕೈತೆ ಗಿಫ್ಟ್ದ ಪುರ ಇಟ್ಟು ಆಪ್ಷನ್ ಬೈದಲತೆ ಅಂಚೆ ಜನಗಳು ಪುರ ಗಿಫ್ಟ್ ಬಂತದಿಲ್ಲೇರು ಪಾನಿಪುರಿ ಅವು ಒಂದು ಪುರ ಇರೆಗ್ಲ ಆಪುಂಡ ಮನ್ಪ್ಲೆ ಬೊಕ್ಕ ಕಾಸು ಪಾಡ್ನಗಳೆ ಕಾಸು ಪಾಡೋಲಿ ಪಾನಿಪುರಿ ಕಡೆ ಪುರ್ನಗಳೆ ಪಾನಿಪುರಿ ಕಡೆ ಪುರ್ಲಿ ನಿಕ್ಲ ಪುದರ್ನಿ ಅನ್ಪಕ್ಕ ಜೋರು ಪನ್ಪೆ. ಓ ತುಷಾಂತ್ ಅನ್ನೆ 50 ರೂಪಾಯಿ ಪಾಡಿಯರು ಅಂಚ ಬೊಕ್ಕ ತುಷಾಂತ್ ಅನ್ನೆ ಪಾನಿಪುರಿ ಕಡಪುರಿಯರು ಅಂಚ 11 ರೂಪಾಯಿ ಟ್ರೈ ಮನ್ಪ್ಲೆ ಪೂರ ಅವರ ಪೋಪುಣ ತೂಲೆ ನಿಕ್ಲ ಅಕೌಂಟ್ರದ್ದು ಅನ್ವಿಸಿಸ್ ಮನೊಂದುಲ್ಲೇರು. ಅಲ್ಲಿ ನಾರಾಯಣ ಬಾವಿ ಪಾಡ್ದೇರಿಗೆ ಓಡ ಪೋತುಂದು ಗೊತ್ತುಜ್ಜಿ ಗೂಗಲ್ ಪೇಗೆ ಪೋತುಂಡು ಎನ್ನ ಗೂಗಲ್ ಪೇನ ಇಜ್ಜಿ ಅವು ಸರಿ ತೂಲೆ ಇಲ್ಲಡ ಅಕಲ್ಡ ತೊಚ್ಪಾಲಿ ಒಂಚೂರು ಓಡೆ ಪೋಂಡು ತೂಯರೆ ಎನ್ನ ಅಕೌಂಟ್ ಸರಿ ಪಾಡ್ರೆ ಅಲ್ಲಿ ಸಂಪು ಅನ್ನ 420 ಕೆರ್ಪೆ ಎಂಚಿನ ಭಾಷೆ ಪಾತೇರವರ ಅವು ಮರಾಠಿ ಯಾನು ಸಬ್ಜಿ ಕಾಯಿ ಆಂಡೆ ಲಿಖಿತ ಮೆಂಬರ್ಶಿಪ್ದ ಪೋಸ್ಟ್ ಒಂಚೂರು ಪುನಃ
ರುಪೀಸಾ ರುಪೀಸಿಡ್ போப்புண்டு திரம்ஸிடு போப்புண்டு பூரா போப்புண்டு ஒயிட்ல போப்புண்டு ಲಿಖಿತ್ ರಾಜ್ ಗೇಮ್ ಓವರ್ ಪಣದುಲ್ಲೆ ನಾರಾಯಣಕುಳಲ್ಲಿ ಎಂಚ ಪಾಡು ನೀ ಇಂದೆ ಇರು ಉಂದುಂಡತೆ ಐಕ್ ಕ್ಲಿಕ್ ಮನ್ಪ್ಲೆ ಕಾಸು ಪಾಡು ನೆಕ್ ಅಲ್ಪ ಕೇನುಡಿ ₹7 ಎಂದು ಇರುವ ನಲ್ಪ ಅಜಿಪ ನೂದು ಏತ್ಲ ಪಾಡೋಲಿ 2 ಏತುಂಡಾತು 1 ಸಾರಲ ಪಾಡೋಲಿ 2 ಸಾರಲ ಪಾಡೋಲಿ 5 ಸಾರಲ ಪಾಡೋಲಿ ಏತ್ಲ ಪಾಡೋಲಿ ಬೊಕ್ಕ ಅವು ಅಕೌಂಟ್ ನಂಬರ್ ಪಾಡ್ರೆ ಅನ್ಕೊಂಡು ಗೂಗಲ್ ಪೇ ಇಜ್ಜಿಂದ ಬ್ಯಾಂಕ್ದ ಅವು ಲಿಖಿತ ಗೊತ್ತುಂಡು ಎಂಚಂದು ಪನು ಎತ್ತೆಂಡ ಶಾಂತಕ್ಕ ಅನ್ವಿಸಿಸ್ ಬರಿಟ್ ಕುಲ್ಲುಲೆ ಚೂರು ಅಂದಿ ಒಂಚೂರು ಕುಲ್ಲೆ ಕಾಸು ಬರ್ಪಿನ ಬರಾಡು ತೂಕ ಅನ್ವಿಸಿಸ್ ಬರಿಟ್ ಕುಲ್ಲೆ ಶಾಂತಸಿಸ್ ತುಳು ಲ್ಯಾಂಗ್ವೇಜಿಗೂ ಒವು ಬಟನ್ ಒತ್ತಡು ತುಳು ಲ್ಯಾಂಗ್ವೇಜ್ಗಾಗಿ ಒಂದನ್ನು ಒತ್ತಿ ಒವು ಆಪ್ಷನ್ನೇ ಅವು ಎಂಕ್ಲ ಗೊತ್ತು ಜೆ ಯಾನ್ ಪಾಡ್ದು ಜೇರ್ಲೆ ತೋರ್ತು ಅವು ಅವಳೆ ಕೇನೋಡು ಇಲ್ಲಡೆ ಕೇನೋಡು ಅವಕಳ್ಳ ಸರಿತಾಗೂ ತ್ರಿಷಾಗೂ ಗೊತ್ತು ಪೋಡು ನಾರಾಯಣಿ ಎಂಬತ್ತೇರು ಆರು ನಾರಾಯಣಿ ಎಂಚಳ್ಳರು ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬತ್ತನಿಕ್ ಅನ್ವಿ ಲೈವ್ ಕಸಲಾಕಿಲೆ ತುಮಿ ಏನಾರ ಹೇ ಕಾಯಿ ಪ್ರಾಬ್ಲಮ್ ಜಾಲೆ ಮಣುದಿಲ್ಲರು ಫ್ಲವರ್ ವಟನ ಸಬ್ಜಿ ಸಂಪು ಮಣುದಿಲ್ಲರು ಗಿಫ್ಟ್ ಉಪ್ಪಡಿ ಲ್ಯಾಂಗ್ವೇಜ್ ಮಣುದಿಲ್ಲರು ತುಳು ನಮ್ಮ ಲ್ಯಾಂಗ್ವೇಜ್ ತುಳು ಒಂಜಿ ಒತ್ತುಲೆ ಪೋಪುಣ ತುಳೆ ಒವ್ವಣ್ಣಲ ಒತ್ತುಲೆ ಒಂಜಿ 100 200 300 ಒತ್ತುಲೆ ದಾಲಾಂಸಿ ಇತ್ತೆ ತುಲೆ ಲಿಖಿತ್ ರಾಜಲ ಟ್ರೈ ಮನ್ಪೆ ತುಲೆತ್ತೆ ಮೆಂಬರ್ಶಿಪ್ ದೆಪ್ಪುವೆ 150 ಅಂತ 56 ಮಂದಿ ಅಂಡ ಪಾಪ ಅನ್ನ ಪಚಾರ ದೇಯ್ದುವ್ರು ಯಾರು ಪಂಡಿರ 56 ಮಂದಿ ಎಂಕುಲು ದೇಯ್ದು ಅನ್ನು ಪೊರೆಸುಜಿ 56 ದಾಲ ತಿಕ್ಕುಜಿ ದಾದ ತಿಕ್ಕುಡು 56 ಅವು ಚಿಕನ್ ಕರೋ ಮೀ ಏತೋ ಕಾಯಿ ಸಬ್ಜಿ ಬಣದಲ್ಲಿ ಲಿಖಿತ್ ರಾಜಿ ನೆವರ್ ಬಣದಲ್ಲೇರು ಸಂಪುಗು ಇನಿ ಅಲಕ್ಕ ಪೋತು ಅನ್ವಿಸಿಸ್ ಬಣದಲ್ಲೇರು ಅಂಚಯ್ಯಪಲ ಎಣ್ಣೆರ ಬಲ್ಲಿ ನೆವರ್ ಬಿವರ್ 150 ನಿಕ್ಕು ಬರ ಲೆಕ್ಕನ ಮಾರೆ ಒಂಜಿ ಎಂಚಿನಕ್ಕೆ ಪೋಪು 150 ಅಲ್ಪ ಒಂಜಿ ಸೂಪರ್ ಏನ 150 ಪೋಪುನು ಒಂಜಿ ಕಾಲಿಂಚ ಅರ್ಧ ಗಂಟೆ ಇನ್ನು ಒಂಜಿ ತಿಂಗಳು ₹150 ಒಂಜಿ ತಿಂಗಳು ಚಕ್ರ ಎದುರುಡುಪ್ಪುಂಡು ಸಂಪುಗು ಇನಿ ಅಲಕ್ಕ ಪೋತು ಅನ್ವಿಸಿಸ್ ಅನ್ವಿತ ಶಾಂತಸಿಸ್ ತಯ್ಯನ ರೋಷನ್ ಪೂಜಾರಿ ಬತ್ತೀರ ಹಾಯ್ ರೋಷನ್ ಬ್ರೋ ವೆಲ್ಕಮ್ ಟು ಲೈವ್ ಎಂಚೊಳ್ಳರು ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬತ್ತಿನಕ್ಕೆ ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮಂಪ್ಲೆ ವನಸಾಂಡೆ ದಾದ ಸ್ಪೆಷಲ್ ಅತ್ತಿ ಅನ್ವಿ ಸಿಸ್ ಲೈವ್ ಮಲ್ಪುನಗ ಬೂರ್ದಿನಿಗೆ ಜಾರ್ದು ಓ ಅಚ್ಚ ಲೈವ್ ಮಲ್ಪುನ ಬೂರ್ದಿನ ಒಲ್ಪ ಮಾರ ಯಾರು ಮುರಣಿ ಪಂದಿತ್ತೆ ಬರ್ಸೋಗಿ ಬರೋ ಪೋಚಿ ಲೈವ್ ಮನ್ಪಿರ ಉಲಾಯ್ ಕುಲೋನ್ ಮನ್ಪ್ಲೆ ಅಂತ 6 ಮಂದಿ ಜರಾತಿ ರೂಮ್ ಉಡ್ಬಿರ ಆ ಸಂಕೋಡೆ ಬೂರ್ದಿರೆ ಎಂಚ ರಂಜಿತ್ ಬತ್ತೇರು ರಂಜಿತ್ ಹಲೋ ಅಣ್ಣ ಪಣದಲ್ಲಿ ಹಾಯ್ ರಂಜಿತ್ ಬ್ರೋ ವೆಲ್ಕಮ್ ಟು ಲೈವ್ ಎಂಚೊಳ್ಳರು ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬತ್ತಿನ ಕೊಂಚ ಲೈಕ್ ಕೊಡ್ದು ಸಪೋರ್ಟ್ ಮಾಡ್ಪ್ಲೆ ಅನ್ವಿ ಅಸಕಾಯಿ ಸಹಿ ಅನ್ಲ ಮರಾಠಿ ಸಿಕ್ವತ್ ಹೇ ಪಣದಲ್ಲಿ ಭೀಮ್ ಸಿಂಗ್ ರಾಜ್ಪೂತ್ ಬತ್ತೀರಿ ಅನ್ನ ಊಟ ಆಯ್ತು ಅಂತಿದ್ದಾರೆ ಹಾಯ್ ಭೀಮ್ ಸಿಂಗ್ ಅವರೇ ವೆಲ್ಕಮ್ ಟು ಲೈವ್ ಹೇಗಿದ್ದೀರಿ ಥ್ಯಾಂಕ್ ಯು ಸೋ ಮಚ್ ಲೈವಿಗೆ ಬಂದಿದ್ದಕ್ಕೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ ನಮ್ಮದು ಊಟ ಆಯಿತು ನಿಮ್ದು ಆಯ್ತಾ ಸಾಂಬಾರು ಮತ್ತು ಚಪಾತಿ ರಂಜಿತ್ ವನಸಾಂಡೆಗೆ ಏನಂದ್ರೆ ವನಸಾಂಡ್ ಬ್ರೋ ಇರ್ನಾಡೆ ವನಸು ಆ್ಯಂಡ್ ಸ್ಪೆಷಲ್ ಅಲಜ್ಜಿ ಎಂಕ್ಲೆ ಸಾಂಬಾರು ಬೊಕ್ಕ ಚಪಾತಿ ನಮಸ್ಕಾರ ಅಣ್ಣ ಊಟ ಮಾಡಿದ್ರೆ ಹೌದೌದು ಊಟ ಆಯಿತು ಬ್ರೋ ಸಂಕಡ ಅನ್ನ ಅಂದ್ಯ ಸಂಕಟ ಬೂರ್ದೇನಿಗೆ ಅತೆ ಅಲಕ್ಕ ಪಾಪ ತಿರ್ತು ಬೂರ್ದಿರ ಏರೇ ಗೊತ್ತು ಇಂಚ ಕುಲ್ದು ಬೀರ ಬೂರಿ ಮಂಡೆಗೆ ಮಿಂದ ಆಗಜ್ಜತ ಮಾರ್ರೆ ಸಂಪದನ್ನ ಎಂಚ ಬೂರ್ದಾರಿ ಇವರ ಪಾಲನೆ ಪೂರಾ ಗೆಲ್ಲ ಮಜಾ ಮಾನ ಮರ್ಯಾದೆ ಪೂರಾ ಕಡಲೆ ಎಲ್ಲ ಲಸ ಸಾನ್ ಬಿಬಿ ಒಂದೊಂದು ಬಾಬಿ ಒಂದೊಂದು ಭೀಮರಾಜ್ ಅನ್ನ ನಿಮ್ಮದು ಯಾವ ಊರು ನಮ್ಮದು ಮಂಗಳೂರು ಸರ್ ಮಂಗಳೂರು ನೀವು ಮುಂಚೆ ಬಂದಿದ್ರಲ್ಲ ನಮ್ಮ ಲೈವಿಗೆ ಬಂದಿಲ್ವಾ ಇವತ್ತು ಫಸ್ಟ್ ಟೈಮ್ ಬಂದಿದ್ದರೆ ನಮ್ಮ ಚಾನೆಲ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ ಹಾಗೆ ನಿಮ್ಮ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿ ಆಯಿತಾ ಒಂದು ಕಾಮೆಂಟ್ ಹಾಕಿ ಆಗ ನಮಗೆ ಗೊತ್ತಾಗ್ತದೆ ನೀವು ಸಬ್ಸ್ಕ್ರೈಬ್ ಮಾಡಿದ್ದೀರಿ ಅಂತ ರಂಜಿತ್ ಪಲ್ನೆ ಅನ್ನ ಪಣದಲ್ಲಿ ದಾದಿನ ಪನ್ಪಿನಿ ದಾದ ಮೆಸೇಜ್ ಮಾಡಿ ಯಾರು ಸ್ಪೆಷಲ್
ಪಲ್ನಿ ದಾದೆ ಪಲ್ನಿ ನನ್ನ ಬರ್ತಿದೆ ಹೀಗೆ ಬಿಟ್ಟಿದೆ. ಹೌದಾ, ನೀವು ಬರ್ತಿದ್ದೀರಾ ಮೊದಲು? ಓಕೆ ಓಕೆ, ಸಾಂಗಾ? ಓಕೆ ಓಕೆ, ಸಾಂಗ್ ಪನ್ಕ ಓಕೆ. ಓ ಸಾಂಗ್ ಅವಿಯ ಭಜನೆ ಅವ ಸಾಂಗ್ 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 ಲವ್ ಸಾಂಗಾ? ಲವ್ ಸಾಂಗ್ ದಾದಿ ಲವ್ ಸಾಂಗ್ ಪ್ರಜ್ಜಿ ದಾದಾ. ಸ್ಯಾಡ್ ಸಾಂಗ್ ಪೂರ ಪುಣೆ ಎಂಡ ಜಾಸ್ತಿ ಬೇಜಾರ್ದ. ಬ್ರೇಕಪ್ ಸಾಂಗ್ ಪೂರ ಉಂಟು ಕೆಲವು. ಬುಡಿ ಮಧು ಸಮರ ವಿಕ್ರಮ ಬರ್ತೀರಿ. ಹಾಯ್ ಮಧು ಸಮರ ವಿಕ್ರಮ, ವೆಲ್ಕಮ್ ಟು ಲೈವ್ ಇಂಚೊಳ್ಳರೆ. ಹೌ ಆರ್ ಯು? ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಕಮಿಂಗ್. ಅನ್ನ ತೆನ ಅಷ್ಟಮಿ ಕಾಯ್ ಕಷ್ಟ ಮೈತಿಲ್ ನಹಿ ಅನ್ನೋದಿದ್ದಾರೆ. ಭೀಮ್ಸಿ ಮಂಗಳೂರು ಕರಗಿ ಮಂಜುನಾಥ ಸ್ವಾಮಿ ದರ್ಶನಕ್ಕೆ ಬರ್ತಿದ್ದೆ ನಾವಲ್ಲಿ. ಹೌದಾ? ಯಾರಿವಳು ಸೂಜಿ ಮಲ್ಲಿ ಕಣ್ಣವಳು ಅವು ಲವ್ ಸಾಂಗಾ? ಓಕೆ ಓಕೆ ಓಕೆ. ಅನ್ವಿ ತುಂಬ ಜಲಗಲ್ಲ ಸಂಪು ದಾದೆ ಇರ್ನ ಪೊಕ್ಕಡಿ ಇಜ್ಜಂದೆ ಮಲ್ಪಂದಿನ ಕುಲ್ಲೆ ಮಣಿಪಂದ ಕುಲ್ಲೆ ಒಣದಿಲ್ಲ. ಯಾರಿವಳು ಸೂಜಿ ಮಲಿ ಕನ್ನವಳು, ರಾಮನಲ್ಲಿ ತೋಟದಲ್ಲಿ ಗಮ್ಮನೆಂದು ಅರಳಿದಳು, ಮಾತಿನಲ್ಲಿ ಹೇಳಿದರೆ ತಾಳಕ್ಕೆ ಸಿಗದು, ಹಾಡಲಿ ಕೇಳು ಅಂದದ ಸಾಲು, ಮಾತಿನಲ್ಲಿ ಹೇಳಿದರೆ ತಾಳಕ್ಕೆ ಸಿಗದು, ಹಾಡಲಿ ಕೇಳು ಅಂದದ ಸಾಲು. ಯಾರಿವಳು ಸೂಜಿ ಮಲಿ ಕನ್ನವಳು. ಶ್ರೀಗಂಧ ಈ ಗೊಂಬೆ ಇವಳಿಗೇಕೆ ಗಂಧವೋ, ಬಂಗಾರ ಈ ಹೆಣ್ಣು ಇವಳಿಗೇಕೆ ಒಡವೆಯೋ, ತಾರೆಗೆ ಈ ತಾರೆಗೆ ಮಿನುಗು ದೀಪವೋ, ಈ ಬೆಳಕಿಗೇಕೆ ಬಿರುಸು ಬಾನವೋ, ಕೆನ್ನೆ ಮೇಲೆ ಸೇಬಿದೆ ಅಲ್ಲೆಗಿನಿಯ ಮೂಗಿದೆ, ತೊಂಡೆ ಹಣ್ಣು ತುಟಿಯಲಿ ದಾಳಿಂಬೆ ಕಾಳು ಬಾಯಲಿ, ಏನಿದು ಏನು ಮೋಜಿದೆವು, ಏನಿದೇನಿದೇನಿದು. ಯಾರಿವಳು ಸೂಜಿ ಮಲಿ ಕನ್ನವಳು, ರಾಮನಳ್ಳಿ ತೋಟದಳು ಗಮ್ಮನೆಂದು ಅರಳಿದಳು. ಥ್ಯಾಂಕ್ ಯು. ರಕ್ಷಕ ಬರ್ತೀರಾ? ರಕ್ಷಕನೇಪ ಬಸ್ಕರ್ ಬಣ್ಣ ಅವು ಇಕ್ಲ ಕಾಸುಂಡವ ಧರ್ಮಗುಜ್ಜವಲ್ಲ. ಅನ್ವಿಸಿಸ್ ಎಕಡೆ ಪೋತೀರು ಫೀಲಿಂಗ್ ಸಾಂಗ್ ಪಲ್ಯ ಸಂಪುಗೆ ಒಂಜಿ ಬೇಜಾರು ಸಾಂಗ್ ಪಲ್ನಿ. ರಕ್ಷಕ ವೆಲ್ಕಮ್ ಟು ಲೈವ್ ಇಂಚೊಲ್ಲರು. ಶಾಂತಕ ಅಲ್ತೊಂದುಲ್ಲೇರು. ಮಧುಸೂದನ್ ನೈಸ್ ಪನ್ನುಲ್ಲೇರು. ಶಾಂತಕ ರಕ್ಷಸಿಸ್ ಲಿಖಿತ್ ರಾಜ್ ವಿದ್ ತೆಂಬರೆ ರಿಪೇರಿಡ್ ಉಂಡಿಯ. ಹಾಯ್ ರಕ್ಷ ಉಂಡರ ರಾಕ್ಷಸಿಸ್ ಪನ್ನುಲ್ಲೇರು. ಅನ್ವಿಗೆ ಸಕ ಅವನುಲ್ಲೇರು. ರಂಜಿತ್ ನಲ್ತೊಂದುಲ್ಲೇರು. ಥ್ಯಾಂಕ್ ಯು. ತೇಜಕ್ಷ ಕೊಲ್ಲ ಸಪೋರ್ಟ್ ಒಂದುಲ್ಲೇರು. ಆಶೋನ್ನೇ ಬತ್ತೀರಿ. ಕೇಶವನ್ನ ವೆಲ್ಕಮ್ ಟು ಲೈವ್ ಇಂಚೊಲ್ಲರು. ತೇಜಕ್ಷ ಸೂಪರ್ ಬೇಜಾರ್ ಸಾಂಗ್ ಪನ್ನೋಡಿಗೆ ಸಂಪುಗು ಬೇಜಾರ್ ಸಾಂಗ್ ಪನ್ಕ ಒಂಜ ಮಜ ಹೊಸ ಸೀರೆ ಬಜೆಟ್ ನಹಿ ಇವುಡ ಮನ ಕರ್ಲಾಸ. ಲಿಖಿತ್ ರಾಜ್ ಸೆಂಟ್ ಬಸ್ಕರ್ ₹5. ಓಕೆ. ಶಾಂತಕ್ಕ ದಾಯಿಗ್ ರಕ್ಷಸಿಸ್ ರಕ್ಷ ಜವಾನ್ ಜಲೆಕಾಯಿ ಕಾಯ್ಲಾ ಅವನೊಂದುಲ್ಲೇರು. ಸವನೂರ್ ಅವರು ಬಂದರು. ಹಾಯ್ ಸವನೂರ್ ಅವರೇ, ವೆಲ್ಕಮ್ ಟು ಲೈವ್. ಹೇಗಿದ್ದೀರಾ? ಥ್ಯಾಂಕ್ ಯು. ಲೈವ್ಗೆ ಬಂದಿದ್ದಕ್ಕೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಡಿಬೋ ಸಾಂಗ್ ಗೊತ್ತಿಲ್ಲ ಬ್ರೋ ನನಗೆ. ಎಂಕು ಪುರ ಪರತ್ತು ಸಾಂಗ್ ಮಾತ್ರ ಗೊತ್ತು ಪುಂಡು ರಂಜಿತ್ ಬ್ರೋ. ಡಿಬೋ ಸಾಂಗ್ ಅವು ಪುರ ಗೊತ್ತುಚ್ಚಿ. ಇರು ದೋಸೆ ತಿಂದರೆ ಮೂಡಿಗೆರೆಗೆ ಪೋಯ್ನೆ ಆ ಅಂದಿ ಅವು ಪಂಡ ತೊಂಡೆ ಹಣ್ಣು ತುಟಿಯಲಿ ದಾಳಿಂಬೆ ಕಾಯಿ ಬಿಸಲಲ್ಲಿ. ಏನಿದು ಯಾವ ಲೈವ್ ಇದು? ಬನ್ನಿ ಜನರಿಗೆ ಅಂದಿ ಅವು ದೋಸೆ ತಿಂದರೆ ಪಂಡ ಎಂಕ್ಲು ಆ್ಯಕ್ಚುಲಿ
ಎಂಗಲ ಒರಿ ಉಳ್ಳೆ ಒಂಜಿ ಜನ ಉಂಡು ಊರುಡು ಸಂಬಂಧದಾಯಿ ಸಂಬಂಧದಾಯಿ ಪ್ರೀತಿ ಬತ್ತೇರೆ ಹಾಯ್ ಬ್ರೋ ಬಣ್ಣದುಳ್ಳರೆ ಹಾಯ್ ಪ್ರೀತಿ ವೆಲ್ಕಮ್ ಟು ಲೈವ್ ಎಂಚ ಒಳ್ಳಾರೆ ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬತ್ತಿನಕ್ಕೆ ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಅಂಪ್ಲೆ ಮನಸ್ಸಾಂಡೆ ದಾದು ಸ್ಪೆಷಲ್ ಹಾಯ್ ಸಂಬಂಧದ ಪಂಡೆ ಅವು ವಿಡಿಯೋ ಬಂತೈತೆ ಅವು ಸೇಮ್ ಸೀನ್ ಅವು ಹಾಂ ನ್ಯೂ ಸಾಂಗಾ ಓಕೆ ನಗುವ ನಯನ ಮಧುರ ಮೌನ ಮಿಡಿವ ಹೃದಯ ಹಿರೆ ಮಾತೇಕೆ ಹೊಸ ಭಾಷೆ ಇದು ರಸಕಾವ್ಯವಿದು ಇದ ಹಾಡಲು ಕವಿ ಬೇಕೆ ನಗುವ ನಯನ ಮಧುರ ಮೌನ ಮಿಡಿವ ಹೃದಯ ಹಿರೆ ಮಾತೇಕೆ ನಿಂಗಾಗಿ ಹೇಳುವೆ ಕತೆ ನೂರನು ನಾನಿಂದು ನಗಿಸುವೆ ಈ ನಿನ್ನನು ಇರುಳಲ್ಲೂ ಕಾಣುವೆ ಕಿರುನಗೆಯನು ಕಣ್ಣಲ್ಲಿ ಹುಚ್ಚೆದ್ದ ಹೊಂಗನಸನು ಜೊತೆಯಾಗಿ ನಡೆವೆ ನಾ ಮಳೆಯನು ಬಿಡದಂತೆ ಹಿಡಿವೆ ಈ ಕೈಯನು ಗೆಳೆಯ ಜೊತೆಗೆ ಹಾರಿ ಬರುವೆ ಬಾನ ಎಲ್ಲೇ ದಾಟಿ ನಲಿವೆ ನಗುವ ನಯನ ಮಧುರ ಮೌನ ಮಿಡಿವ ಹೃದಯ ಹಿರೆ ಮಾತೇಕೆ ಈ ರಾತ್ರಿ ಹಾಡು ಪಿಸು ಮಾತಲಿ ನಾ ಕಂಡೆ ಇನಿದಾದ ಸವಿರಾಗವ ನೀನಲ್ಲಿ ನಾನಿಲ್ಲಿ ಏಕಾಂತವೇ ನಾ ಕಂಡೆ ನಮ್ಮದೇ ಹೊಸ ಲೋಕವ ಈ ಸ್ನೇಹ ತಂದಿದೆ ಎದೆಯಲ್ಲಿ ಎಂದೆಂದು ಅಳಿಸದ ರಂಗೋಲಿ ಆಸೆ ಹೂವ ಆಸಿ ಕಾದೆ ನಡೆನಿ ಕನಸ ಹೊಸಕಿ ಬಿಡದೆ ನಗುವ ನಯನ ಮಧುರ ಮೌನ ಮಿಡಿವ ಹೃದಯ ಹಿರೆ ಮಾತೇಕೆ ಹೊಸ ಭಾಷೆ ಇದು ರಸಕಾವ್ಯವಿದು ಇದ ಹಾಡಲು ಕವಿ ಬೇಕೆ ಪ್ರೀತಿ ಅಕ್ಕ ಫಸ್ಟ್ ಟೈಮ್ ಬರ್ತೀನತ್ತೆ ಎಂಕಲ ಲೈವ್ಗೆ ಒಂದು ಲೈಕ್ ಕೊಡ್ದು ಸಪೋರ್ಟ್ ಅನ್ಪ್ಲೆ ಅಂಚನೆ ಚಾನಲ್ಗೆ ಒಂದು ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಒಂದು ಏನೆಲ್ಲ ಬೇತ ಐಡಿಯಾ ಆತತೆ ಹೊಸ ಐಡಿಯಾ ಆತತ ಕಾಯಿ ಸಾಕ್ತೆ ತುಮಿ ಮುಜೆ ಸಮಸ್ತ ನಹಿ ಅನ್ನೋದಾರೆ ಒಂದು ರಕ್ಷಕ ಅವಳು ಬಸ್ ಸ್ಟ್ಯಾಂಡ್ ಬೇಕರಿ ಗುಲಾಬ್ ಜಾಮೂನ್ ತಿಕ್ಕೊಂಡು ಅಂದೆ ಈ ದೋಸೆ ತಿಂಡ್ರೆ ನೋಡಿಗಿರೆ ಬೇಕರಿ ಗುಲಾಬ್ ಜಾಮೂನ್ ತಿಕ್ಕೊಂಡು ಲಿಖಿತ್ ರಾಜ್ ನೂದು ಪಾಯಿಂಟ್ ಮಾಡಿ ಹೌದಾದ ಮಿಸ್ಟೇಕ್ ದಾಲೆ ಪರಮಾಪುರ ಪ್ರೀತಿ ಸಾಯಿ ಸಂಪು ಅವು ಮಸ್ತ್ ಎಡ್ಡೆ ಉಂಡು ಅಂದೆ ಪ್ರೀತಿ ಅಲ್ಲಗೆ ಹೆಂಗೆ ಗುಲಾಬ್ ಜಾಮೂನ್ ಬರಾತ ಇಷ್ಟ ಹಚ್ಚಿ ಪ್ರೀತಿ ದೀದಿ ಜವನ್ ದಲೆಕಾಯಿ ತುಂಬ ರಂಜಿತ್ ಬ್ರೋ ಹಾರ್ಟ್ ಕಡಿಮೆ ಪ್ರೀತಿ ಅಕ್ಕ ಮುಜೆ ಚಿಕನ್ ತುಕ ಕಲೆ ಸಂಪು ಆಶು ಅಳುವ ಜೀವನ ಕಷ್ಟ ಪಾವನವಾಗಲು ನಗುತ್ತಿರಬೇಕು ಹೌದು ಪ್ರೀತಿ ಮೀ ಮೈತಿಲ್ ನಹಿ ತುಮಲ ಅಪ್ಲ ಪ್ಯಾರಿ ಭೈ ಅವನಲ್ಲೇ ನಿಷ್ಠೆ ಕಾಲೆ ತುಕ ಅವನಲ್ಲೇ ಪ್ರೀತಿ ಆಶು ಪ್ರೀತಿ ಅಕ್ಕ ಅವನಲ್ಲೇ ತೇಜಾಕ್ಷಗಳು ಸಂಪು ಪ್ರೀತಿ ಮುಜೆ ಗೊತ್ತು ಅಸ ಸಂಪು ಅವನಲ್ಲೇ ಸಂಪು ಕಾಯಿ ಸಂಗ್ತೆ ತುಮಿ ಮುಜೆ ಸಮಜತ್ ನಹಿ ಅವನಲ್ಲೇ ಆಸೆ ಹೂವು ದುರಾಸೆ ನೋವು ಯಾನು ಗುಲಾಬ್ ಜಾಮೂನ್ ತಿಂದರೆ ಮೂಡಿಗೆರೆಗೆ ಫೋನ್ ದಿತ್ತೆ ಅಂದೆ ವಿಡಿಯೋ ಪಾಡಲಿ ಅವೆಲ್ಲ ಲಿಖಿತ್ ರಾಜ್ ಸೆಂಟ್ 100 ಪಾಯಿಂಟ್ 1 ರೂಪಾಯಿದ ಪ್ರೀತಿ ಅಕ್ಕ ಅಪ್ಳ ದೀದಿ ಅನ್ನ ಅವನಲ್ಲೇ ಪ್ರೀತಿ ಅಜ್ಜಿ ಬೇಡಿ ಸಂಪು ಅವನಲ್ಲೇ ನಮ್ಮ ಪ್ರೀತಿ ಅಕ್ಕನ ಹತ್ತೋಡು ಅಯ್ಯ ಅನ್ನ ಗುರ್ತಜ್ಜ ಅಲ್ಲೇ ಐಟು ದಾಲಜ್ಜಿ ಸಬ್ಸ್ಕ್ರೈಬರ್ 17 ಸಬ್ಸ್ಕ್ರೈಬರ್ ಪುಣ ಇರೇನಾ ಓ ರಾಮ ದೇವರೇ ಪ್ರೀತಿ ಸಿಸ್ಟರ್ ಸಾರಿ ಅವೇ ಹೊಸ ಐಡಿ ಇರ್ನ ತುಳು ಸಾಂಗ ಗುದ್ದುವೆ ಮುರಣಿ ಇರ್ದಿಂಚ ಐಡಿ ಬೊಯ್ದಿನತೆ ಗುದ್ದುವೆ ಮುರಣಿ ಇಂದು ಐಡಿ ಡೇ ಬೈದಿನತ ಎಂಗ್ಲೇನು ಪೂಜೆ ಏಪ ಬೈದಿನಿ ಎನ್ನ ಲೈವಿಗೆ ಫಸ್ಟ್ ಬರ್ತೀನಿ ನೀರು ಒಂಜಿ ಮೆಸೇಜ್ ಲಜ್ಜಿ ತುಂಬುದ
వెయిట్ కాల్ బరుంది అక్కన ఓకే ఓకే ప్రీతి ಬೇತೆ ಐಡಿ ಅನ್ನಂದು ಗುರ್ತದಲ್ಲ ಅನ್ನಲ್ಲ ಓಕೆ ತುಳು ಸಾಂಗ್ ಅತೆ ತುಳು ಸಾಂಗ್ಡು ದಾದುಂಡು ಅನ್ನ ಒಂದು ಪ್ರೀತಿ ಅಕ್ಕಯ್ಯ ಗೊತ್ತಾನಿ ಸಾಂಗ್ ಉಂಡು ಸಾಂಗ್ ಉಂಡು ಅನ್ನಂದು ದಾನೇ ಪೊನ್ನೆ ನಿನ್ನ ಮನಸ್ಸೆಂಕ್ ತೆರಿಯಂದೆ ಪೋವಾ ಮನಸ್ಸೆಂಕ್ ತೆರಿಯಂದೆ ಪೋವಾ ಆಸೇದಿದು ಈ ಕಾಪುವ ಪಿಂಗಾರ ಪೂವ ಕಾಪುವ ಪಿಂಗಾರ ಪೂವ ಬೊಲ್ಪಾದ ಸೂರ್ಯೆ ಪಲಕೋಡು ಮೂಡಿ ಕೈದೈಕ್ಲೆ ಮೋಕೇಡು ಕೂಡಿಯೇ ಸಿಂಗಾರಿ ಪೊನ್ನೆ ಮದಿಮಾಲು ಮನ್ನೆ ಎನ್ನುಡಲ ಸಿರಿದೇವಿಯೇ చిలిపిలి పన్పిన పక్కిలు పారున చిలిపిలి పన్పిన పక్కిలు పారున ಬದುಕುದ ಉಲ್ಲಾಸದಾನೆ ದಾನೇ ಪೊನ್ನೆ ನಿನ್ನ ಮನಸ್ಸೆಂಕ್ ತೆರಿಯಂದೆ ಪೋವಾ ಮನಸ್ಸೆಂಕ್ ತೆರಿಯಂದೆ ಪೋವಾ ಬೇತೆ ಲವ್ ಸಾಂಗ್ ಪನ್ನೆ ಬ್ರೋ ಅವು ಈರ್ ಪನೋಡಿ ಓವು ಒಂದು ಲವ್ ಸಾಂಗ್ ಓವುಂದು ಹೆಂಗೆ ಗೊತ್ತುಜ್ಜಿ ಈರ್ ಪಂಡಡ್ ಹೆಂಗೆ ಗೊತ್ತಾಪುಂಡು ಮನಸ್ಸು ತೆರಿಯಂದೆ ಪೋವ ಮನಸ್ಸು ಮನ್ಪದೆ ಯಾರು ಹೋಗ್ಬೇಡಿ ಅನ್ನ ಚೂರು ಬೊಕ್ಕ ಬರ್ಪೆ ಓಕೆ ಸಂಪತ್ತನ್ನ ಬೊಕ್ಕ ಏಪ ಬರ್ಪರ ಹೆಂಗ್ಲ ಗೊತ್ತುಜಿ ಎಲ್ಲ ಬೊಕ್ಕ ಪುರ್ಸೊತ್ತ ಜನ ಕಮ್ಮಿ ಅಂಡೆ ಎಂಡ್ ಮಾಡ್ಬಿಡಾಡೇನಿ ಏರ್ಲ ಎತ್ತಿನ ಮಾತ್ರ ಜನ ಪಾತಿರ್ರಚ್ಚಿ ಮಿಶ್ಮಿತಾ ಬತ್ತೀರಿ ಹಾಯ್ ಮಿಶ್ಮಿತಾ ವೆಲ್ಕಮ್ ಟು ಲೈವ್ ಎಂಚೊಳ್ಳರು ಈ ರಾಣಿ ಪೋಯ್ ಬಕ್ಕ ಬೈದಿನ ಹೆಜ್ಜೆ ಅಂದದ ಲೈವ್ಗೆ ಅಣಸಾಂಡೆ ದಾದ ಸ್ಪೆಷಲ್ ಅಬ್ಬತ್ತರ ಪಿಕ್ಚರ್ದನ ಅವುಗಳ ತೂತಿನ ಲಜ್ಜಿ ಬಗ್ಗೆ ಹೆಂಗೆ ಗೊತ್ತು ಲಜ್ಜಿ ಅಪುರ ಹೊಸ ಪಿಕ್ಚರ್ ಅತ್ತೆ ಐತಪುರ ಪದ್ಯ ಗೊತ್ತುಜ್ಜಿ ಹೆಂಗೆ ಖಾಲಿ ಒಂಜಿ ತುಳು ಪದ್ಯ ಏತು ಗೊತ್ತುಂಡೆ ಒಂಜಿ 2 3 4 5 6 7 8 9 10 11 ಪದ್ರಾಡು ಪದ್ಯ ಗೊತ್ತು ನಾತೆ ಪತ್ತು ಮಾತ್ರೆ ಪದ್ರಾಡು ಲಜ್ಜಿ 10 ಐಟ್ ಕೆಲವು ಬರ್ಪುಜಿ ಆಯ್ ಕೇಶವನ ಬಣ್ಣಲೆ ಪ್ರೀತಿ ಸಿಸ್ಟರ್ ಬಿನ್ನೇರು ಬೈದಿನ ಗೌಜಿಡ ಬಿನ್ನೆರೆ ಬೈದಿನ ಗೌಜಿಡೆ ದಿನನೆ ಪೋಪುಜಿ ಕನ್ನದರಪ್ಪೆನೆ ಮುಚ್ಚಂದೆನೆ ಅಲೆನೆ ತೂಪುಂಡು ಅವು ಗೊತ್ತುಜಿ ಆತ ಕೆಲವು ಪದ್ಯ ಸುಲಭ ಪೂಜಿ ನಮ್ಮ ಮಸ್ತ್ ಪ್ರಾಕ್ಟೀಸ್ ಮಾಡ್ಕೊಡಪ್ಪ ಆತ ಪುರ್ಸೊತ್ತು ಪೂಜಿ ನಂಗೆ ಅವಳೊಂದು ಪ್ರಾಬ್ಲಮ್ ಅಕ್ಕನಗಳೇನ ಗ್ರೂಪ್ ಕಾಲ್ ಓ ಅಂದೆ ಶೋಕು ದಾದ ಸಾಂಗ್ ಪಲ್ನೆ ನೇಮ್ ಪಲ್ನೆ ಸಾಂಗ್ದ ಶೋಕು ದಾದ ಸಾಂಗ
ಶೋಕುದಾದ ಸಾಂಗ್ ಅವ ಹಿಂಗೆ ಅರ್ಥ ಆಯ್ತು ಎಂಜಿನ ಪಾತೆನ ಈರು ಸಾಂಗ್ದ ಪುದರ್ ಪಲ್ಲೆ ಈರಿಗೆ ಇಷ್ಟ ಎತ್ತಿನ ಅವು ಹೆಂಗೆ ಗೊತ್ತಿತ್ತು ನಾನು ಪನ್ಪೆ ಎಂಜಿನ ಪನ್ಪೆ ಹೆಂಗೆ ಗೊತ್ತು ಜಿನ್ನವೇ ದೊಡ್ಡಮ್ಮನ ಜೋಕುಲಿ ಸಂಪು ಎಂಕ್ ಪ್ರೀತಿ ಅಕ್ಕ ರಿಪ್ಲೈ ಕೊರ್ಪುಜೀರು ಕಜಿಪು ಕೇಂಡೆ ಕಜಿಪು ಲೈವ್ ಎಂಚ ಕೊರ್ಪಿನಾರಿ ಕಜಿಪು ದಾದಂದ ಫನ್ವೇರು ಅಂತುಲಿ ಅರೆ ಗೊರ ಕಜಿಪು ದಾದಂದ ಫಲ್ನಿ ಪ್ರೀತಿ ಅಕ್ಕ ಯಾನ್ ಬೊಕ್ಕ ಅನ್ನೆ ಮಾತ್ರ ಸಂಪು ದೊಡ್ಡಮ್ಮನ ಜೋಕುಲು ಮೂಜಿ ಜನ ಉಳ್ಳೇರು ಅಕ್ಕ ಶೋಕದ ಸಾಂಗ್ ಫಲ್ನೆ ಬ್ರೋ ಅವೇ ಶೋಕದ ಸಾಂಗ್ ಓಂದು ಗೊತ್ತಾವಡತೆ ಇರೇಗ ಶೋಕ ಆಪುನು ಓ ಶೋಕ ಆಪುನು ಹೆಂಗೆ ಗೊತ್ತು ಜತೆ ಇರೇಗ ಓವು ಇಷ್ಟ ಉಂಟು ಬಲ್ನೆ ಈರು ಅವು ಗೊತ್ತಿತ್ತು ನಾನು ಪನ್ಪೆ ಇದನ್ನ ಪನ್ಪೆ ಗೊತ್ತು ಜೀವನ್ಪೆ ಸಾಂಗ್ ಪೂರ ಎಡ್ಡೆನೆ ಒಪ್ಪುಂಡಿ ನಾವು ಕೆಲವು ಇಷ್ಟ ಆಪುಂಡು ಕೆಲವರಿಗೆ ಅವು ಇಷ್ಟ ಆಪು ಅಂಚ ಪುಷೇರ್ ಪಲ್ನೆ ಸಾಂಗ್ದ ಪುದರ್ ಪಲ್ನೆ ಸಾಂಗ್ದ ಪುದರ್ ಪನ್ನೋಡೇನು ಓಕೆ ತುಳುಟಾ ನೇ ಪತ್ತೆ ಪುದರ್ ಪನ್ಪೇನೆ ಒಂಜಿ ಕೆಮ್ಮಲೆ ತಾ ಬ್ರಹ್ಮ ಬೊಕ್ಕೊಂಜಿ ಪೊಸ ಸೀರೆ ತುತ್ತುದು ಬೊಕ್ಕೊಂಜಿ ಪಕ್ಕಿಲು ಮೂಜಿ ಒಂಜೇ ಗೂಡುಡು ಬೊಕ್ಕೊಂಜಿ ತಾಸೆದ ಪೆಟ್ಟೆಗ್ ಬೊಕ್ಕೊಂಜಿ ಮಟ್ಟದ ಪೊಣ್ಣೆ ಬೊಕ್ಕೊಂಜಿ ಎಕ್ಕಸಕ ಬೊಕ್ಕೊಂಜಿ ಮೋಕೆದ ಸಿಂಗಾರಿ ಡಿಂಗಿರಿ ಮಾಮ ಉಳ್ಳೇರು ಸ್ಕೂಲ್ ಪೋಪೇರು ಮಿಸ್ಮಿತಾ ಅಡ್ಡೆ ತಿನ್ನಿ ಅಂದೆ ಇನಿ ಅಡ್ಡೆನ ಇರೆಗು ದಾದ ಪತ್ರಡೆ ಮನ್ಪದರ ಬರ್ಸೋಗಿ ಮಾತೆಲ್ಲ ಪತ್ರಡೆ ಮನ್ಪಿರತ್ತೆ ಆಟಿಡ್ ಪತ್ರಡೆ ಮನ್ತಾರೆ ಇರ್ಲ ಕಾಮಿಡಿ ಪ್ರೀತಿ ಅಕ್ಕ ಒಣದುಲ್ಲೇರು ಉಳ್ಳೇರಿ ಸ್ಕೂಲ್ ಪೋಪೇರು ಲೈಕ್ ಡನ್ ಪಣದುಲ್ಲೇರು ಸಂಪು ಏತನಿ ಒಣದೇರು ಈರ್ಲೆಕ್ಕ ಉಳ್ಳೇರಿ ಈರ್ಲೆಕ್ಕ ಉಳ್ಳೇರಿ ಎಕ್ಕಸಕ ಬಾರಿ ಬಿಗಿರಿ ಮಾಮ ಬೊಕ್ಕ ಬಿಂಗಿರಿ ಮಾಮ ಡಿಂಗಿರಿ ಮಾಮ ಓಕೆ ಎಕ್ಕಸಕ ಸುರು ಬೊಕ್ಕ ಡಿಂಗಿರಿ ಮಾಮನೇ ಎಕ್ಕಸಕ ಎಕ್ಕಸಕ ಎಕ್ಕಸಕ್ಕಲ ಎಕ್ಕಸಕ ಎಕ್ಕಸಕ ಎಕ್ಕಸಕ್ಕಲ ಅಕ್ಕ ಪಂಡದು ಲೆಪ್ಪು ನಕಲು ಬತ್ತೆರಿತ್ತೆಲ ಅಕ್ಕ ಪಂಡದು ಲೆಪ್ಪು ನಕಲು ಬತ್ತೆರಿತ್ತೆಲ ಎಕ್ಕಸಕ ಎಕ್ಕಸಕ ಎಕ್ಕಸಕ್ಕಲ ಕೇಶವಣ್ಣ ವೆಲ್ಕಮ್ ಟು ಲೈವ್ ಓ ರಾಮ ಓ ಧೂಮ ರಾಮ ಧೂಮ ತೋಮ ಅವಳು ಏರು ಉಲರಿಯ ಮಲ್ಲ ಮಲ್ಲ ಬೊಂಡ ದೆತದು ಕೆತದು ಕೊಲ್ಲೆಯ ಮಂಡೆ ನಿಲಿಕೆ ನೀರು ಕೂಟದು ಬೆಂದ್ರ ಕಾಯ್ಪೊಡು ಕೋಟಿ ಚೆನ್ನೈಯನ್ನ ಪಾಡ್ದು ಪೊರ್ಲು ಮೀಯೊಡು ಎಕ್ಕಸಕ ಎಕ್ಕಸಕ ಎಕ್ಕಸಕ್ಕಲ ಅಕ್ಕ ಪಂಡದು ಲೆಪ್ಪು ನಕುಲು ಬತ್ತೆರಿತ್ತೆಲ ಎಕ್ಕಸಕ ಎಕ್ಕಸಕ ಎಕ್ಕಸಕ್ಕಲ ಓ ಗಂಗೆ ಓ ಗೌರಿ ಗಂಗೆ ಗೌರಿ ಕಾಳಿ ಬೊಳ್ಳಿ ಇಂಚಿ ಬಲೆದೆ ಚೊಂಬು ಮುಟ್ಟ ಮಂದ ಪೇರು ಕೊರಡು ಶಾರದೆ ಓಳು ಇತ್ತಿನಲ್ಲಿ ಕಾಯಿ ಉಪ್ಪು ಸೇಲಕೋ ಬದುಕು ಪನ್ಪೆ ಉಜ್ಜಾಲುಡು ನಮ ಕುಲ್ಲೆಕೋ ಎಕ್ಕಸಕ ಎಕ್ಕಸಕ ಎಕ್ಕಸಕ್ಕಲ ಅಕ್ಕ ಪಣದು ಲೆಪ್ಪು ನಕಲು ಬತ್ತೆರಿತ್ತೆಲ ಎಕ್ಕಸಕ ಎಕ್ಕಸಕ ಎಕ್ಕಸಕ್ಕಲ ಓಕೆ ಮಾರಿ ಇರೆಗ್ ದಾಯಿ ಎನ್ನ ಲೆಕ್ಕ ಎಪ್ಪರೆ ಅಕ್ಕನ ಕಲ ಜೋಕುಲು ಎನ್ನ ಹತ್ತೋಣ ಡಿಂಗಿರಿ ಮಾಮ ಯಾರು ಪಂಪೆ ಎನ್ನ ಲೈವ್ ಬಲೆ ಹೋಯ್ತಾರ
ಹಾಯ್ ಕೇಶವ್ ಅಣ್ಣ, ರಂಜಿತ್ ಅನ್ನೆ ಸೂಪರ್ ಥ್ಯಾಂಕ್ ಯು ಅಂದೆ ಬ್ರೋ. ಪತ್ರಡ್ಡಿ ಅವನೊಂದಿಲ್ಲ ಮಿಸ್ ಸ್ಮಿತಾ ಅಂದೆ. ಓಕೆ ಓಕೆ ಎನ್ನ ಗೆಸ್ ಸರಿ ಅಣ್ಣಕೊಂಡ. ಹಾಯ್ ಪ್ರೀತಿ ಅಕ್ಕ, ಯಾನು ಬನ್ನಗನಿ ಅವು ಸಾಂಗ್ ಅವನೊಂದಿಲ್ಲ ರಂದಿ. ಪ್ರೀತಿ ಅಕ್ಕ ಇತ್ತನೆ ಕ್ಲಾಸ್ ಯಾಕಳು ಪ್ಲೀಸ್ ಪನ್ಪರ ಇಂಚಿನ ನಿಕೇನೆ ಯಾನ್ ಯಾನ್ಲ ಬ್ಯುಸಿಲ ಬ್ರೋ ಇಲ್ಲಡ ಅಮ್ಮಗ್ಲ ಹುಷಾರಿಜ್ಜಿ ಎಂಕ್ಲ ಅಂಚ ಲೈವ್ ಜಾಸ್ತಿ ಏರ್ನೆಲ್ಲ ಪೋತುಜಿ ಅಂದೆ. ಓಕೆ ಓಕೆ ಎಲ್ಲ ಲೈವ್ ಮಂತಿಜ್ಜಿ ಒಂಜೋರ ಲೈವ್ ಮಲ್ತಿಜ್ಜ ನೀನು ಕೋಡೆ ಮಂತೀನಿ ನಾನು. ಪ್ರೀತಿ ಅಕ್ಕ ಅಮ್ಮ ಓಲ್ಲೇರಿ ನವೀನ್ ಬ್ರೋ ಎಂಕ್ ವಿಶ್ ಮಲ್ತಿಜಾರು ಸಂಪು ಕೋಡ್ಲೆ ದಾದೆ ವಿಶಿ ಬರ್ತಾರೆ ಎತ್ತನೇರ್ನ ಬರ್ತೀನಣ್ಣ ಎನಿವರ್ಸರಿಯಾ ನಾನು ಆ್ಯಕ್ಚುಲಿ ಸರಿ ಕಟ್ಟದಾಲ ತೂತಿದ್ದೆ ಒಂಜಿ ವಾರ ಅಂಕಲೊಂಚೂರು ನಿನ್ನೆ ಇಟ್ಟಿದ್ದೇನೆ ವಿಜಯ ಅಡಚ ನಡೀತೆ ನಂಚ ತೂಯರೆಲ್ಲ ಆಯ್ಜಿದಲ್ಲ ಬರ್ತೀನೇನೆ ಎನಿವರ್ಸರಿಯಾ ಕೋಡೆ ಲೈವ್ ಮಲ್ತದೆ ತೂಲಿ. ಹಾಂ ಓಕೆ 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 ಅಂಡ ಬರ್ತೀನೆ ಬನ್ನಿ ಬರ್ತೀನ ಎನಿವರ್ಸರಿ ಇತ್ತೆ ಮನ್ಪುಗ ವಿಷಯ ತೊಂದರೆ ಇಜ್ಜಿ ದಾದೆ ಅಕ್ಕ ಕೋಡೆ ಗಮ್ಮತ್ತಿತ್ತು ಅಲ್ಲೇ ಗೊತ್ತೇ ಇಜ್ಜಿ ಬನ್ನದಲ್ಲಿ ಅಂದ ಹೆಂಗೆ ಸತ್ಯ ಗೊತ್ತಿಜ್ಜಿ ಇತ್ತೆ ಮಲ್ಪಲೆ ಅನ್ನ ದಾದೆ ಬರ್ತೀನೇನ ಎನಿವರ್ಸರಿ ಬರ್ತೀನೇನಾ ಅಮ್ಮ ನಕಲು ಬೈಜ್ಜೇರು ಬಿಂಗಿರಿ ಮಾಮ ಸಾಂಗ್ ಪಲ್ನಿ ಅಮ್ಮ ನಕಲು ಬೈಜ್ಜೇರ ಬಿಂಗಿರಿ ಮಾಮ ಸಾಂಗ್ ಪಲ್ನಿ. ಹಾಂ ಓಕೆ ಓಕೆ ಬಿಂಗಿರಿ ಮಾಮ ಅತ್ತೀಯ ಡಿಂಗಿರಿ ಮಾಮವೇ ಹ್ಯಾಪಿ ಬರ್ತೀನಿ ನಾ. ಓಕೆ ಹ್ಯಾಪಿ ಬರ್ಡೇ ಟು ಯು, ಹ್ಯಾಪಿ ಬರ್ಡೇ ಟು ಯು, ಹ್ಯಾಪಿ ಬರ್ಡೇ ಡಿಯರ್ ಪ್ರೀತಿ ಸಿಸ್ಟರ್, ಹ್ಯಾಪಿ ಬರ್ಡೇ ಟು ಯು. बार बार हम ये गाए तुम जियो हजारों साल ये मेरी है आरज़ू. हैप्पी बर्थडे टू यू, हैप्पी बर्थडे टू यू, हैप्पी बर्थडे डियर प्रीति सिस, हैप्पी बर्थडे टू यू. ಬಾರ್ ಬಾರ್ ಗಾವೋ ಗಮ್ಮತ್ತು ಇಜ್ಜಿ ಕೇಶವನ್ನ ಮುರಣಿ ಒಟ್ಟಿಗೆ ಮಗಲನ್ನೆಲ್ಲ ಮಂತದೆ. ಪ್ರೀತಿ ಅಕ್ಕ ಮಾತೆಲ್ಲ ಅಡ್ವಾನ್ಸ್ ಅಂಡ್ ಯಾನ್ ಪೂರ ಆಯ್ ಬೊಕ್ಕ ವಿಶ್ವ ಹ್ಯಾಪಿ ಬರ್ತ್ಡೇ ಒಣಲೇರು ತೆಂಬರೆ ಬೊಟ್ಲೆ ಇರ್ನ ಕೆಬಿಕ್ ನೂರಡು ಒಣಲೇರು ಹ್ಯಾಪಿ ಬರ್ತ್ಡೇ. ಡಿಂಗಿರಿ ಮಾಮ ಪೊಡಿದು ಪಾರಡ, ಡಿಂಗಿರಿ ಮಾಮ ಪೊಡಿದು ಪಾರಡ, ಜರಡ ತಿಮ್ಮ ಬುರಡಡಮ್ಮ ಯಾನುಲ ಮುಲುಲ್ಲೆ, ಜರಡ ತಿಮ್ಮ ಬುರಡಡಮ್ಮ ಯಾನುಲ ಮುಲುಲ್ಲೆ. ಸಿಂಗರಿ ಪೊನ್ನೆ ಮಸ್ಕಿರಿ ಮಲ್ಪಡ, ಸಿಂಗರಿ ಪೊನ್ನೆ ಮಸ್ಕಿರಿ ಮಲ್ಪಡ, ಪರುನಾನು ಅತ್ತಿಯಯಾನು ತಿಕ್ಕಲೈಯಲ್ಲೇ, ಪರುನಾನು ಅತ್ತಿಯಯಾನು ತಿಕ್ಕಲೈಯಲ್ಲೇ. ಬನುಗುರಾವಡ ಮುಗಲುಗು ಸೇರಡ, ಕಡಲುಗು ಲಾಗ್ಯಡ ಮೀಸೆದ ಆನನು ಒರಿ ಪೆರೆಯಾನುಲ್ಲೆ. ಧೈರ್ಯೋಡು ರಾವಣೆ ಧರ್ಮೋಡು ವಿಭೀಷಣೆ, ಬಿಲ್ಲುಡು ಅರ್ಜುನೆ ದಾನೋಡು ಕರ್ಣೆನೆ, ಲೋಕೋಗು ಯಾನು ಮಲ್ಲೆ. ಆಹಾ ಓಹೋ ಉತ್ತರ ಕುಮಾರ ಪೌರುಷಯಾವಿತ್ತೆ, ಡಿಂಗಿರಿ ಮಾಮ ಪೊಡಿದು ಪಾರಡ, ಜರಡ ತಿಮ್ಮ ಬುರಡಮ್ಮ ಯಾನುಲ ಮುಲುಲ್ಲೆ. ಸಿಂಗರಿ ಪೊನ್ನೆ ಮಸ್ಕಿರಿ ಮಲ್ಪಡ, ಪರುನಾನು ತಿಯನು ತಿಕ್ಕಲೈಯಲ್ಲೇ. ತಿಗಲೇದ ಢವ ಉಂಡು ಏಮೋ ನೆಡು, ತೊರತುದೆತ್ತಿಂಡ ಚಾರುಯ ಉಡಲುಡು ಐಕೆನೆ ಯಾನವಲ್ಲೇ. ಒಕ್ಕಡೆ ಕಿಟಿ ದಾಯಿಗು ಮಲ್ಪೊಯ, ದುಕ್ಕೊಡೆ ಮೆರೆ ಪುನ ಅನಗು ಎದುರಯ ಬರಡಯ ಯಾನವಲ್ಲೇ. ಆಹಾ ಓಹೋ ಉತ್ತರ ಕುಮಾರ ಪೌರುಷಯಾವಿತ್ತೆ, ಡಿಂಗಿರಿ ಮಾಮ ಪೊಡಿದ ಪಾರಡ, ಜರಡ ತಿಮ್ಮ ಬುರಡಮ್ಮ ಯಾನಲ ಮೂಲುಲ್ಲೆ. ಥ್ಯಾಂಕ್ ಯು. ಅವು ಸಂಪು ಇರ್ನ ಒಂಜಿ ಮಂಡೆ ಒಣಲೇರು ಸುಮಕ್ಕ ಬರ್ತೀರ. ಹಾಯ್ ಸುಮಕ್ಕ, ವೆಲ್ಕಮ್ ಟು ಲೈವ್ ಎಂಚ ಒಳ್ಳರು ಮನೆ ಸಾಂಡೆ. ಥ್ಯಾಂಕ್ ಯು ಬ್ರೋ ಅಣ್ಣ ಒಣಲೇರು ಇರೆಗ್ ವಿಕ್ ಮಲ್ಪೆರ ಬನ್ನಿನ ಮಡಪೋರ್ಚಿ ಅಪ್ಪಲ ಒಣಲೇರು. ಪ್ರೀತಿ ಅಕ್ಕ ಹುಟ್ಟುಹಬ್ಬದ ಶುಭಾಶಯಗಳು ಪ್ರೀತಿ ಅವರೇ. ಪಾರ್ಟಿ ಇಜ್ಜ ಅಕ್ಕ ಮಾಮ್ ನಕಲು ಲೈವ್ಗೆ ಬೈಜ್ಜಿರೆ ಇರೆಗ್ ಪಂಡ ಅರ್ಥ ಆಪುಜ ಇಂಕ ಅರ್ಥ ಆಪುಜಿ ಇಂಚಿನ ಬರೀತೀನಿ ಹಿಂದೆ ಅರ್ಥ ಆಪುಜಿ ಅವು ಇರ್ನ ಸ್ಪೆಲ್ಲಿಂಗ್ ಮಿಸ್ಟೇಕ್ ಆಪು ನಂಚಾದ ಎಂಕ್ಲೆಗ ಅರ್ಥ ಆಪುಜಿ. ಪಾರ್ಟಿ ಇಜ್ಜ ಅಕ್ಕ ಮಾಮ್ ನಕಲು ಲೈವ್ಗೆ ಬೈಜ್ಜೇರಿ
ಇರೇಗ ಪಂಡ ಅರ್ಥ ಆಪುಜ ಅವು ದಾದ ಅಂದೇ ಅರ್ಥ ಆಯ್ಚಿ ಪಾರ್ಟಿ ಇಜ್ಜ ಕಾರಡ ಕೇಂದ್ರ ಓಕೆ ಏರು ಮಾಮ್ನಕ್ಲು ಏರು ಒಂದು ಸಾತ್ ಜಿ ಓ ಅಂದೆ ಇರ್ನ ಎಂಜಿನಂದು ಅರ್ಥ ಆಯ್ಜಿ ಎಂಕಿ ಈರೇ ಬುಡ್ಪಾದ ಪಂಡ ಅರ್ಥ ಆಗೋಲ್ಲ ಗುರುಪ್ರದನ್ನ ಬರ್ತೀರಿ. ಹಾಯ್ ಗುರುಪ್ರದನ್ನ, ವೆಲ್ಕಮ್ ಟು ಲೈವ್ ಎಂಚೊಳ್ಳರು. ಥ್ಯಾಂಕ್ ಯು ಸೋ ಮಚ್. ಹಾಯ್ ಸುಮಕ್ಕ ಅವನು ಆಶು ರಂಜಿತ್ ಬ್ರೋ ಎನ್ನ ಮಾಮು ಎಲ್ಲಡುಲ್ಲೆರು ಲೈವ್ ಬರ್ಪುಜರ ಅರಡ ಚಾನಲ್ ಇಜ್ಜಿ ಅಂದು ಎಂಕ ಅರ್ಥನೇ ಜಾರ್ದ ಆದ ಪನ್ನಿಂది ಬ್ರೋ ಲೈಕ್ ಕೊಡ್ತೆ ಮುಪ್ಪ ಅವನು. ಥ್ಯಾಂಕ್ ಯು ಗುರುಪ್ರದಿ ಅವರೇ, ಧನ್ಯವಾದಗಳು. ಎಂಚ ಉಳ್ಳರು ಬ್ರೋ ಅನಸಾಂಡೆ ಇದಾದ ಸ್ಪೆಷಲ್. ಸುಮಕ್ಕ ಉಂಡರ ಆಶು ಆಯ್ ಪಣ್ಣು ನವೀನ್ ಅಣ್ಣ ಎಂಕ್ ಬಿ ಪಿ ಉಂಡಿ ಪಂಡೇರು ಅಣ್ಣ ಚೀಪದ ಐಟಮ್ ತಿನ್ನೋಡ್ಚಿ ಪಂಡೇರು ಅಣ್ಣ ಅವು ಬಿ ಪಿಗೆ ಅತ್ತವು ಶುಗರಿಗೆ ಬಿ ಪಿಗೆ ಉಪ್ಪು ತಿನ್ನೋಚು ಅನ್ಪಿರಿ. ರಂಜಿತ್ ಅಮ್ಮ ನಕುಲು ಲೈವ್ ಬೈಜ್ಯರೆ ಇರುಡ ಅತ್ತ ಪ್ರೀತಿ ಅಕ್ಕ ನವೀನ್ ಅನ್ನಡ ಏರ್ನ ಅಮ್ಮ ನಕುಲಿ ರಂಜಿತ್ ಬ್ರೋ ಎಂಕ್ ಕನ್ಫ್ಯೂಸ್ ಆನುಂದುಂಡಿ ಎಂಕ್ ದಾದಂದೆ ಅರ್ಥ ಒಂದಿಜ್ಜಿ ಏರ್ನ ಅಮ್ಮ ಇರ್ನಮ್ಮ ಎನ್ನ ಅಮ್ಮ ಏರು ಅಮ್ಮ ನಕಲು ಲೈವ್ ಬೈಜ್ಯರೆ ಇರುಡ ಅತ್ತ ಪ್ರೀತಿ ಅಕ್ಕ ನವೀನ್ ಅನ್ನಡ ಅವನು ದಾದನ ಎಂಕ್ ಅರ್ಥ ಆಪುಜಿ ಮಾರು. ಕೇಶವಣ್ಣ ಉಂಡರ ಸುಮಕ್ಕ ಇಜ್ಜಿ ಬನ್ನಲು ಸಂಪು ದಾದಾಡಿ ಒಣದಲ್ಲಿ ಗುರುಪ್ರದಿ ಸುಮಸಿ ಅವು ಏರಿಯ ಹೊಸ ಐಡಿ ಪ್ರೀತಿ ಬಂದು ಉಂಡಿ ಎಂಕ್ ಪೋಡಿಗೆ ಆಪುಂಡಿ ಸಿಸ್ ಅವು ಪ್ರೀತಿಗೆ ನಮ್ಮ ಪ್ರೀತಿ ಸಿಸ್ಗೆ ಸಂಪು ಅಂದು ಪತ್ರಡ್ಡೆನೆ ಬಂದ್ರೆ ಮಿಸ್ಮಿತ ಅಂದಂದಿ ಪತ್ರಡ್ಡೆ ಅಂದು ಕರೆಕ್ಟ್. ಆಶು 18/7 ಜಿ ಅನ್ನ ಪಣ ಇತ್ತ ಬರಿಯಲಡೊಂಜಿ ಪತ್ರಡ್ಡೆ ತಿಂದ್ರೆ ಎಷ್ಟ ಎಡ್ಡೆ ಆಪಣತೆ ಎಂಕ್ಲು ಮುರಣಿಯವರು ತಿಂತ ಎಂಕ್ಲ ಬಾವಿಯವರು ಊರು ಬನ್ನ ಪತವ ತಿತ್ತೀರು. ಈ ಸಂಪುಗು ದಾದಾಂಡು ಎನ್ನ ಅಮ್ಮ ಜೈದೇರಿ ನವೀನ್ ಬ್ರೋ ಅಮ್ಮ ಏರು ದಾದನಿ ಎಂಕ್ಲೆ ಗೊತ್ತುಜಿ ಎನ್ನ ಅಮ್ಮನ ಜೆತ್ತುಪ್ಪಿರಿತ್ತು 10 ಗಂಟೆ ಆಡೋದ ಆರು ಏರೇನು ಪನ್ಪೇರ ಗೊತ್ತುಜಿ ಅರ್ನಮ್ಮನ ಪನ್ಪೇರವಲ್ಲ ಒಂದು ಜನ ಏರಂದು ಗೊತ್ತಾಯ್ತು. ರಂಜಿತ್ ನಮ್ಮ ರಂಜಿತ್ ಬ್ರೋ ಇರು ಅಲ್ಪದಾರ ಅವರ ಪನ್ಲಿ ಆಲ್ ಬಾಯ್ ಬನ ಸಂಪು ಓ ಬಲ ಯಾನ ಪ್ರೀತಿ ಬೇಲೆಗೆ ಪೋಡಿಗೆ ಹಾಪುನು ಹೇಮಂತಣ್ಣ ಬರ್ತಾರೆ ಶಾಂತ ಊರುಡು ಇಜ್ಜ ಅವನಲ್ಲಿ ಹಾಯ್ ಹೇಮಂತಣ್ಣ ವೆಲ್ಕಮ್ ಟು ಅಂದಣ್ಣ ಅವನಲ್ಲಿ ನಿಸ್ಮಿತಾ ರಂಜಿತ್ ಶೀಲಾವತಿ ಆಶೀನ ಅಚ್ಚ ಅಯ್ಯೋ ಸಾರಿ ರಂಜಿತ್ ಬ್ರೋ ಸಾರಿ ಅವೇ ಸಾರಿ ಎಂಕ ಇರೇ ಸತ್ಯ ಗೊತ್ತಾಯ್ಜಿ ಈರು ಅಲ್ತ ಅಂದ ಓಕೆ ಅಚ್ಚ ಇರ್ನ ಬೇಡ್ತಾ ಇಡಿ ಉಂಡದಾ ಅಕ್ಕಳು ಬೈಜೇರಿ ಮುರಾಣಿ ಯಾನು ಪಂಡ ಒಂಜೂವರೆ ಲೈವ್ ಮಲ್ತಿಜ್ಜಿ ಯಾನು ಒಂಚೂರು ಬಿಸಿ ಇತ್ತು ನಂಚ ಬೊಕ್ಕ ಕೋಡೆ ಮಲ್ತಿತ್ತೆ ಕೋಡೆ ಬೈಜೇರು ಈರು ಎಕಡೆ ಪುದರ್ ಬಂತು ಅಡ ಆತು ಶೀಲಾವತಿಯಿಂದ ಎಂಕ ಅಮ್ಮ ಅಂಡು ಯಾನು ರಂಜಿತ್ ಎಂಕ ನೆನಪಾಯ್ಜಿ ಮುರಳಿಯವ್ರು ಆಳು ಪಂಡಲತ್ತೆ ರಂಜಿತ್ ಅಂದ ಅಣ್ಣನ ಪುದಾರು ಸಾರಿ ಅವೇ ನನ್ನ ನೆನಪು ದೀಪಾನು. ಪ್ರೀತಿ ಅಕ್ಕ ಮನಸ್ಸಾಂಡಿ ಪ್ರೀತಿ ಬಾಯಿ ಸಂಪು ಟಾಟ ಪಣದಿಲ್ಲೇರು ಆಂಡಿ ಹೇಮಂತ ಅಣ್ಣ ಪಣದಿಲ್ಲೇರು ಹೇಮಂತನ್ನೇ ಕೋಡೆ ಗಮ್ಮತ್ತು ಪ್ರೀತಿ ಅಕ್ಕ ಪಣದಿಲ್ಲೇರು ಗುರುಪ್ರದಿ ಉಡುಪಿದ ಪ್ರೀತಿ ಸಿಸ್ ಪಣದಿಲ್ಲೇರು ಅಂದ್ಯ ನಮ್ಮ ಪ್ರೀತಿ ಸಿಸಿ ರಂಜಿತ್ ಉಜಿರೆ ಗೊತ್ತಾನು ಬ್ರೋ ಇತ್ತೆ ಗೊತ್ತಾನು ಅವೇ ಈರ ಅಮ್ಮನ ಪುದರ್ ಪಾಂಡೆ ಗೊತ್ತಾನು ಪಕ್ಕ ಮನಸ್ಸಾಂಡು ಅಗಿಲ್ ಇತ್ತಡು ಮಾಮಿನ ಇಲ್ಲಲು ಪ್ರೀತಿ ಅಕ್ಕ ಏರು ಎನ್ನ ಗುರ್ತದಾರ ಬೋರು ಅಂದು ಯಾರಿ ಏರು ಇರ್ನ ಗುರ್ತದಾರ ಅನ್ನಂದು ಹತ್ತು ಅವೇರು ಗೊತ್ತುಂಡೆ ನಮ್ಮ ಶೀಲಾವತಿ ಅಕ್ಕ ಬಂದು ಬರುವಂತೆ ಇರತ್ತೆ ಉಜಿರೆ ಹಿಡ್ದು ಲೈವ್ಡ್ ಆರು ಬೈದರ ಜಕೇನು ಅರ್ನ ಮಗೆ ಮೇರು ಅರ್ನ ಐಡಿ ಬೇತೆ ಉಂಟು ಶೀಲಾವತಿ ಅಕ್ಕ ಅಂದುಂಡು ಆರು ಬೈಜ್ಯರ ಅಂದಕೇನು ಅಮ್ಮನಕ್ಕಳು ಬೈಜ್ಯರ ಲೈವ್ ಅಂದಕೇನು ಆರು ಎಂಕ ಮಂಡೆಗೆ ಹೋಗ್ತೀನಿ ಜಾನ್ ಮುರಳಿಯವರ ಲೈವ್ ಇಡು ಪಾತಿರ್ದಿತ್ತೆ ಅಕ್ಕಳು ಟುಗೆದರ್ ಲೈವ್ ಬತ್ತಿತ್ತೇರು ಮಾತೆಲ್ಲವರ ಸೊ ಅಪ್ಪಗ ತೂದು ಕೇಂದಿತ್ತ ಪುದಾರ್ಪುರ ಅಪ್ಪಗ ಅಂಡ ಈ ಐಡಿ ಎಂಕ ಅರ್ನ ಅಂದ ಹೆಂಗೆ ಗೊತ್ತಿಜ್ಜ ನಂಚ
ಇತ್ತ ಗೊತ್ತಾಂಡೆ ಅಚ್ಚ ಲೈವ್ ಬರುವುದು ಯಾರು ಬೊರ್ಚ ಪ್ರದೀಪ್ ಬ್ರೋ ಎಂತವ ನಾನೇ ಅವನು ರಾಜೇಶ್ ಶೆಟ್ರ್ ಬತ್ತೇರು. ಹಾಯ್ ರಾಜೇಶ್ ಬ್ರೋ, ವೆಲ್ಕಮ್ ಟು ಲೈವ್ ಎಂಚ ಒಳ್ಳರು. ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬತ್ತಿನಕ್ಕೆ ಒಂದು ಲೈಕ್ ಕೊಡ್ದು ಸಪೋರ್ಟ್ ಉಂಬ್ಲೆ ವನಸಾಂಡೆ ದಾದ ಸ್ಪೆಷಲ್ ಶಾಂತನ ಒಲ್ಪ ಉಂಡು ಊರುಡು ಇಜ್ಜ ಟಿ ವಿ ಪಾಡೋಡು ಬಣ್ಣು ಗುರುಪ್ರದನ್ನಿ ಪ್ರೀತಿಸಿಸ್ ಈ ಐಡಿಡಿ ಏಪ ಮಲ್ತೀನಿ ಅವ ಒಂಜಿ ತಿಂಗಳು ಆಯ್ನಾತ್ರಿ. ಓ ಅಂಚನಾ, ಸಾರಿ ರಂಜಿತ್ ಬ್ರೋ, ಬೇಜಾರು ಇಜ್ಜತ್ತ ಇಜ್ಜಿಜ್ಜಿ ಅರೆ ಇಜ್ಜರ್ ಇಜ್ಜಿ ಪಂಡ ಆರ್ಲ ಪಂಡಿನವ್ ನಂಗೆ ಅರ್ಥ ಆಯ್ಜಿದ ಅದು ಅಂಚ ಇಂಕ್ಲ ಅರ್ಥ ಆಯ್ಜಿ ಇರೆಗ್ಲ ಅರ್ಥ ಆಯ್ಜಿ ಪಂಡ ಆರು ಅರ್ನ ಶೀಲಾತಕ್ಕನ ಮಗೆ ಅಂತ ಹೆಂಗೆ ಕಿತ್ತೆ ಗೊತ್ತಾಯ್ನದ ಅಂಚ ಪ್ರೀತಿಸಿಸಿ ಏಪವ ಪಾರ್ಟಿ ಏಪಯ ಪಾರ್ಟಿ ಆತನಿಗೆ ಮುರಣಿ ಮಲ್ತದೇರಿಗೆ ಯಾರು ಪಾರ್ಟಿ ನನ್ನ ಪಾರ್ಟಿ ಇಜ್ಜಿಗೆ ನಮ್ಮ ಗಾಳಿ ಪಸೊಂದು ತಿರುಗುನು ಪ್ರದೀಪ್ ಅನ್ನೋದಿಲ್ಲ ಗಿಲಿ ಪತ್ತೊಂದು ತಿರುಗು ಹೌದಾ ಗಿಲಿ ಪತ್ತೊಂದು ತಿರುಗುನು ಹೇಮಂತ್ ಪ್ರೀತಿ ಗಮ್ಮತ್ ಆವಡು ಮಾಡೋದಿಲ್ಲ ಪಾರ್ಟಿ ಅಲ್ವಾ ಮೊನ್ನೆ ಆಗಿದೆ ಎಲ್ಲ ಮೊನ್ನೆ ಆಗಿದೆ. ರಂಜಿತ್ ಬ್ರೋ ಅಕ್ಲೇನು ರೀಚಾರ್ಜ್ ಇಜ್ಜಿ ಪಿನ್ ಮಲ್ಪಲೆ ಪ್ಲೀಸ್ ರೀಚಾರ್ಜ್ ಪಾಡ್ಲಿ ಆಶಿಗೆ ಎಕ್ಸಾಮ್ ಅಂಚ ಅಕ್ಲೇನೆಟ್ ರೀಚಾರ್ಜ್ ಇಜ್ಜಿ ಪಿನ್ ಮಲ್ತದು ಪ್ಲೀಸ್ ರೀಚಾರ್ಜ್ ಪಾಡ್ಲಿ ಆಶಿಗೆ ಎಕ್ಸಾಮ್ ಅಂಚ ಅನ್ನೋದಿಲ್ಲ ಅಂಚ ಅರ್ಥ ಆಯ್ಜಿ ಅವಳ ಪಿನ್ ಮಂತ್ ರೀಚಾರ್ಜ್ ಆಪುಂಡ ಪ್ರೀತಿ ಅಕ್ಕ ಪ್ರೀತಿ ಕಜಿಪು ಕೋರಿ ಸುಕ್ಕ ಅವನಲ್ಲೇರಿ ಗುರುಪ್ರದಿ ಕಂಜೂಸ್ ಪ್ರೀತಿ ಸಿಸ್ಪನಲ್ಲೇರಿ ರಂಜಿತ್ ಬ್ರೋ ಹಿಂಗೆ ಅರ್ಥ ಆಯ್ಜಿ ಅಕ್ಕನಂಟು ರೀಚಾರ್ಜ್ ಇಜ್ಜಿ ಅವು ಗೊತ್ತಾಂಡು ಪಿನ್ ಮಲ್ಪಲೆ ಪ್ಲೀಸ್ ಎಂದು ಪಂಡೇರು ಪಿನ್ ಮಲ್ತಂಡೆ ಏರ್ಲ ರೀಚಾರ್ಜ್ ಮನ್ಪುಳಿಜೇರಿ ರೀಚಾರ್ಜ್ ಪಾಡ್ಲಿ ಆಶಿಗು ಎಕ್ಸಾಮ್ ಅಂಚ ಅಂದೆ ಪ್ರದೀಪ್ ಬ್ರೋ ನಮ್ಮ ಪೂರ ವರ ಸಿಕ್ಕಗ ಆನಿ ಪಾರ್ಟಿ ಮಲ್ಪುಗ ಅಂಚ ಪಂಡದು ಒಂಜಿ ತಿಂಗಳು ರಜೆ ಪೋಂಡೆ ನಾ ಊರುಡು ತಿಕ್ಕಗ ಅದು ಓಲ್ಲ ತಿಕ್ಕೆರ ಆಪುನೆ ಜೀರಗ್ ಪೂರ ಬಿಜಿ ಏಪ ಬೇಗ ಆವಡು ಸಿಸ್ಪಾನಲ್ಲರು ಗುರುಪ್ರದೀಪ್ ಹಾಯ್ ಅಣ್ಣ ಎಂಚ ಉಳ್ಳರು ವನಸಾಂಡಿ ಕೀರ್ತನ ರಾವ್ ಬತ್ತೀರು. ಹಾಯ್ ಕೀರ್ತನ ರಾವ್ರೆ, ವೆಲ್ಕಮ್ ಟು ಲೈವ್ ಎಂಚ ಉಳ್ಳರು ಯಾನು ಹುಷಾರೊಳ್ಳೆ ಸಿಸ್ಟರ್ ಇರ ಎಂಚ ಉಳ್ಳರು ವನಸಾಂಡಿ ಇರ್ನ ಎನ್ನಲ ಆಂಡ್ ಸಾಂಬಾರ್ ಬುಕ್ಕ ಚಪಾತಿ ಅಂದ್ ಬ್ರೋ ಅಡ ಫಂಕ್ಷನ್ ಜಾಸ್ತಿ ಓಡೆ ತಿಕ್ಕುನು ಕಸಿನ್ ಮದಿಮೆ ಅವು ಉಂಡು ಅವೇ ಆಂಡ್ ಅಂದಿ ಕಂಜೂಸು ಇಲ್ಲ ಪ್ರೀತಿ ಅಕ್ಕ ಬೇಸಿಗೆ ಕಾಲಕ್ಕೆ ಕರಂಬು ಜ್ಯೂಸು ಕೊಡುವರು ಪ್ರೀತಿ ಅಕ್ಕ ಎಲ್ಲರೂ ಬನ್ನಿ ಅನ್ನೋಲ್ಲೇರು ಆಶು ಸೂರ್ಯನ್ಗೂ ಚಂದ್ರನ್ಗೂ ಬಂದಾರ ಮುನಿಸು ಅರಮನೆ ತೋಗೆ ಹುಬಸು ಓಕೆ ಬ್ರೋ ಬಾಯ್ ಅವೇ ಜೋರು ಶೀತ ಮಂಡೆ ಬೇನೆ ಓಕೆ ಬಾಯ್ ಗುರುಪ್ರದಿ ಓಲಿ ಮೀಟಾ ಪುನಿ ಪಣದಲ್ಲರೆ ಪುನಿಸಿಸ್ ಪಾವನರಾಮ ಪತೀತ ಪಾವನರಾಮ ಶೋಕತೆ ಭಜನೆ ಅವು ಕೇಂದ್ರ ನಂದೆ ಅನ್ ಗೊತ್ತು ಜಿ ಇಂಕ ನೆನಪುಜಿ
ಪಾವನ ರಾಮ ಪತಿತ ಪಾವನ ರಾಮ ಪಾವನ ರಾಮ ಪಾವನ ರಾಮ ಪತಿತ ಪಾವನ ರಾಮ. ಪ್ರದೀಪ್ ಬ್ರೋ ಉಡುಪಿಡು ಬರೋಡು ಮಾತೆಲ್ಲ ಯಾನು ಕುಡ್ಲ ಬರ್ಪುಜಿ ಒಣಗಿದ್ದಾರೆ ಪ್ರೀತಿ ಅಕ್ಕ ಓಕೆ ಮಾತೆಲ್ಲ ಬಾಯ್ ಬಣ್ಣ ಓಕೆ ಓಕೆ ಬಾಯ್ ಬಾಯ್ ಶುಭರಾತ್ರಿ. ಓಕೆ ಸಿಸ್ಟರ್ ಇದು ಎಂಚ ಪಂಡರಂಚ ಅಂದಿ ಪ್ರೀತಿ ಅಕ್ಕ ಬಾಯ್ ಶುಭರಾತ್ರಿ ಪಣ್ಣದಿದ್ದಾರೆ. ಗುಡ್ ನೈಟ್ ಟೇಕ್ ಕೇರ್ ಆಲ್ ಪಣ್ಣದಿದ್ದಾರೆ. ಗುಡ್ ನೈಟ್ ಟೇಕ್ ಕೇರ್ ಆಲ್. ಎಸ್ ಗುಡ್ ನೈಟ್. ಇವಳೇ ಇವಳೇ ಚಂದನದ ಗೊಂಬೆ. ಓಕೆ ಮಾತಾಡುವವರೆಲ್ಲ ಹೋದ್ರ ಮಾರ್ರೆ ಎಂತಾಯ್ತು ಬಂದ್ ಮಾಡುವ ಸಾಕಾ ಸಾಕಾ ಅಲ್ಲ ಬೇಕಾ. ಅಪ್ಪು ವೀರೇಂದ್ರ ಸಂ ಬತ್ತಿರು ಹಾಯ್ ಅಪ್ಪು ವೀರೇಂದ್ರ ಸಂ ವೆಲ್ಕಮ್ ಟು ಲೈವ್ ಇನ್ ಚೋಲ್ಡರ್ ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬತ್ತಿನಕ್ಕೆ. ಕಲಂದರ್ ಸಾಫಿ ಬತ್ತಿರು ಹಾಯ್ ಕಲಂದರ್ ಶಾಫಿ ವೆಲ್ಕಮ್ ಟು ಲೈವ್ ಇನ್ ಚೋಲ್ಡರ್ ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬತ್ತಿನ ಕೊಂಚ ಲೈಕ್ ಕೊಡ್ದು ಸಪೋರ್ಟ್ ಮಾಡ್ಪ್ಲೆ. ಅಪ್ಪು ವೀರಣ್ಣ ಚಂದ್ರ ಸಿ ಎಂ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ ಥ್ಯಾಂಕ್ ಯು ಸೋ ಮಚ್. ಯಾರೆಲ್ಲ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಗಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಗಿ. ಊಟ ಆಯಿತಾ ನಿಮ್ಮೆಲ್ಲರದು? ನಾವೀಗ ಲೈವ್ ಎಂಡ್ ಮಾಡೋ ಸಮಯ ಬಂದಿದೆ. ಯಾರು ಮಾತಾಡುವವರು ಯಾರು ಬರೋದಿಲ್ಲ ಕೆಳಗಿಲ್ಲ ನೋಡ್ತಾ ಇದ್ದಾರೆ ಕೆಲವರು ಮಾತಾಡೋದಿಲ್ಲ. ಸೊ ಮಾತಾಡಿದರೆ ನಮಗೆ ಕೂತ್ಕೊಂಡು ಬೋರ್ ಆಗ್ತದೆ ಮತ್ತೆ. ಸೊ ನಾವು ಎಂಡ್ ಮಾಡುತ್ತೇವೆ ಅಷ್ಟು. ಒಂದೆರ ಗಂಟೆ ಅವನು ಬರ್ತೇನೆ നല്ല ಚಾವು ಬೇಗ ಚೆಪ್ಪುಗ ಅವಂದ ಎಲ್ಲ ತಿಕ್ಕಿದಾರೆ ಮಾತಾರಿಲ್ಲ. ಬಾಯ್ ಬಾಯ್ ಟೇಕ್ ಕೇರ್ ಸಿ ಯು ಬನ್ಕ ಯಾರೆಲ್ಲ ಉಳ್ಳಾರ ಬಾಯ್ ಪಂಡ್ರೆ ಇರಿ ಏತ್ ಗಂಟೆ ಲೈವ್ ಬರ್ಪುನಿ ಯಾನು 9 ಗಂಟೆ ಬರ್ಪೆ ಕರೆಕ್ಟ್ 9 ಗಂಟೆಗೆ ವರ್ಂಬರ್ದು 11 ಗಂಟೆ ಉಂಟು ಇತ್ತೆ ನನ್ನ 11 ಗಂಟೆ 1/4 ಗಂಟೆ ಉಂಟು ಅಂಚ ಇನ್ನು 9 ಗಂಟೆ ವನಸ್ಪುರ ಆದು ಪೂಜಾ ಅಂದದೆ. ಓಕೆ ಎಲ್ಲ ತಿಕ್ಕಗ ಪಂಡ ಮಾತೆಲ್ಲ ಪೋಯಿರನ್ನು ತೋಜುಡು. ಸೊ ಥ್ಯಾಂಕ್ ಯು ಸೋ ಮಚ್ ಕೀರ್ತನ ಅವರೇ, ಗುರುಪ್ರದಿ ಅವರೇ, ಪ್ರೀತಿ ಅವರೇ, ಕಲಂದರ್ ಅವರೇ, ಶಾಂತಕಲಾ ಅವರೇ, ಎಲ್ಲರಿಗೂ ಸಪೋರ್ಟ್ ಮಾಡಿ ಧನ್ಯವಾದಗಳು. ಶುಭರಾತ್ರಿ. ದೇವರು ಒಳ್ಳೇದು ಮಾಡಲಿ ನಿಮಗೆ. ಬೇಗ ನಿದ್ರೆ ಬರಲಿ. ನಾಳೆ ಸಿಗೋಣ.